ಬಾರಿ ಮಲ್ಲ ಸಮಸ್ಯೆ ಮಾರ್ರೆ. ಕಡಿ ಬಾಕಿ ಇಲ್ಲ. ದಾದೆ ಅನ್ನ ಕೇನಂದುಲ್ಲೆರ್ ಯಾನ್ ಪಾತೆರ್ನ ಕೇನಂದಿತ್ತು ಜತೆ. ನೆಟ್ವರ್ಕ್, ನೆಟ್ವರ್ಕ್, ನೆಟ್ವರ್ಕ್. ದಾದ ಆಂಡ್ ಕೇನಂದುಲ್ಲೆರ್ ವಾಣಿ ಅಕ್ಕ. ಕೈಕೂರು ನೆಟ್ವರ್ಕ್ ಎಂಚ? ದಾದ ಅಂದ್ ಗೊತ್ತುಜ್ಜಿ, ಕಮೆಂಟ್ ಬರ್ಪುಜಿ ಮಾರ್ರೆ. ಅದೇ ನಮ್ಮ ಪಾತೆರ್ನ ಚೇಂಜ್ ಅನ್ನ ಸರ್ಕ್ಲಿಗೆ. ಎಂಕುಲು ಪಾತೆರ್ನೆ ಕೇನುಂಡ ನಿಕ್ಲೆಗ್? ಕಮೆಂಟ್ ಬರ್ಪುಜಿ. ಕೇಂದಿಜ್ಜಿ. ಸತೀಶಣ್ಣ ಪಿಲಿ ಕಟ್ಟುದಾರ ಬಿಡ್ತಾರ? ಕೇನುಂಡು ಪನೊಂದುಲ್ಲೆರ್ ವಾಣಿ ಅಕ್ಕ. ಆಂಡ ಎಕಡೆ ಕೇಂದಿಜ್ಜಿ. ಕಮೆಂಟ್ ಕಮೆಂಟ್ ಬರ್ಪುಜಿ, ಕಮೆಂಟ್ ಬರುದಿಲ್ಲ. ನೆಕ್ ಲೈಕ್ ಲೈಕ್ ಕೊರ್ಲೆ, ಲೈಕ್ ಲೈಕ್. ವಾಣಿ ವಾಣಿ ಅಕ್ಕ ಅಕ್ಕ ಒಂಜಿ ಲೈಕ್ ಲೈಕ್ ಕೊರ್ಲೆ. ಕೊರ್ಲೆವೆ. ಸತೀಶಣ್ಣ ಲೈಕ್ ಕೊರ್ಲೆ. ಸತೀಶಣ್ಣೆ ನಾವು ಲೈಕ್ ಕೊರ್ತೀನಿ ಇಪ್ಪುಡು. ಹೌದಾನೆ ಹೌದಾನೆಂದು ಎಂಚ ಪನ್ಪುನು ವಾಣಿ ಅಕ್ಕ, ಎಂಕ್ಲ ಗೊತ್ತಾಪುಜಿ. ದಾದನ ಕುಲೆತ್ತ ಪದ್ರನ ದಾದನ ಇಪ್ಪೊಡು. ಒರ ಅವು ಲೈಕ್. ಕಮೆಂಟ್ ಬರ್ಪುನೆಜ್ಜಿ, ನೆಟ್ವರ್ಕ್ ಪ್ರಾಬ್ಲಮ್ ಡಾ ಎಂಚ ಗೊತ್ತುಜ್ಜಿ ವಾಣಿ ಅಕ್ಕ, ದಾದಂದ್ ಪನೊಡು. ನೆಟ್ವರ್ಕ್ ಇಜ್ಜಂದ್ರೆ ಬರ್ಪುಜತ ಕಮೆಂಟ್. ಅಲ್ಪೇರ್ಲ ಬಲ್ಮೆದಗ್ಲು ಉಲ್ಲೆರೆ, ಕೇನ್ಗ. ಕಮೆಂಟ್ ಮಸ್ತ್ ಮಲ್ದೆರ್ ನಂದಿ, ಕಮೆಂಟ್ ಮಲ್ದೆರಂದ್. ಮೂಲೆ ಎಂಕ್ಲೆ ಅವು ಏತ್ ಬರಂದಿಜ್ಜಿ. ಗೊತ್ತುಂಡೆ ವಾಣಿ ಅಕ್ಕ, ವಾಣಿ ಅಕ್ಕ ಬರ್ನಾಗ ಏನ ಪಂಡೆರತ್ತ ಕಜಿಪು ದಾದಂದ್, ಅಪಗ ಐಡ್ದ್ ಬೊಕ ಒಂಜಿಲ ಕಮೆಂಟ್ ಬತ್ತಿಜಿ. ಎಂಚಿನಂದ್ ಗೊತ್ತಾಪುಜಿ ಮಾರ್ರೆ. ಜನ ಬನ್ನಂಗ್ ಕೈ ಕೊರೊಂದುಲ್ಲ. ನೆಟ್ವರ್ಕ್ ಈಚಲ ಗೊತ್ತಾಪುಜಿ. ಅಕುಲು ಬತ್ತನಕುಲು ಅರ್ಧ ಸಾದಿಡ್ ಕೈ ಕೊರ್ಲೆಕ ಆಪುಂಡು. ರಡ್ಡ್ ಸತ್ಯ ಆಂಡ್ ಅಂಚ ಹೆಚ್ಚಿನಕ್ಲ್ ಅಂಚನೆ ಪನ್ಪೆರತ್ತ ಲೈವ್ ಡು ಕಟ್ ಆಪುಂಡು. ಆ ಮೇರ್ ಧೋನಿ ಬತ್ತೇರಲ್ಲಿ ಅಣ್ಣ. ಧೋನಿ ಯಾನ್ ನೆತ್ತರು. ಬತ್ತೆ ಪಂಡೆರ್. ಓಕೆ ಓಕೆ, ಬಲೆ ಬಲೆ, thank you. Like thank ಕೊರ್ಲೆ you. Dhoni ಅಣ್ಣ ಒಂಜಿ. ಧೋನಿ ಅಣ್ಣ ಲೈಕ್ ಕೊರ್ಲೆವೆ. ಕೋಡೆಲ ವಾಣಿ ಅಕ್ಕ ಬರ್ನಾಗ ಅಂಚ ಆತುಂಡು, ರೈಡ್ ದುಂಬರ ಅಂಚ ಆತುಂಡು. ಆರ್ ಬೊಕ ಕುಕ್ಕೊಂದು ಪಂಡದ್ ಪೋತೆರ್, ಅಪಗ ಐಡ್ದ್ ಬೊಕ ಕಮೆಂಟೆ ಬಜ್ಜಿ. ಇಂದ್ಯಾರೆ ಕುಕ್ಕತ್ತ ಕಜಿಪು? ಇನ್ಯಾರೆಗ್ ಪೀರೆ ಕಜಿಪುಗೆ. ಧೋನಿ ಬತ್ತೆರಣ್ಣ ಅಂದೆ, ಧೋನಿ ಬತ್ತೆರ್ ಸತೀಶ್ ಅಣ್ಣ, ಧೋನಿ ಬತ್ತೆರ್. ನನೊಂಚೂರು ಜಾಗ್ರತೆ ಇಪ್ಪೊಡಾಪುಂಡು, ಆರ್ ಬ್ಯಾಟ್ ಬತ್ತೊಂದೇರಿ ಸತೀಶ್ ಅಣ್ಣ. ಮೆಗ್ಗಿ ಬರ್ರಂಡ್ ಏನ? ಬೊಕ್ಕಾರ್ ವಿರಾಟ್ ಕೊಹ್ಲಿ ಬರ್ಪೆರ್ ಧೋನಿ ಬತ್ತಿ ಬೊಕ್ಕ. ಪಾತೆರ್ನಾಗ ಒಂಚೂರು ಜಾಗ್ರತೆ ಇಪ್ಪುಲೆ, ಬ್ಯಾಟ್ ಹಾಕುವೆರ್ ಯಾವಕ ಪಂತ್ ಚಿಂದ್ ಪನೊಡ್ಚಿ. ಧೋನಿ ಅಣ್ಣ ಉಲ್ಲಾರೆ. ಬಾಲ್ ಅಂದ್ ಬೊಕ್ಕ ನಮಕ್ ಬ್ಯಾಟ್ ಹಾಕೇರು. ಮನಸುರು ಅಂದಿ ಸತೀಶ್ ಅಣ್ಣ, ನನಸುರು. ಬ್ಯಾಟಿಂಗ್. ನನಸುರು ಬ್ಯಾಟಿಂಗ್. ಇಜ್ಜೆರ ಅಂದಿ ಐತ್ ಕಮೆಂಟ್ ಪಾಡ್ಬೇರು. ಏರು? ಅರೆ ಧೋನಿ ಪನ್ಪುನಾರು. ಬೊಕೇರ ಕಮೆಂಟ್ ಬನ್ನಿ. ಒಂಜೆ ಬತ್ತಿನತ. ಅವು ಸತೀಶ್ ಅಣ್ಣೆ ಪನ್ಯತ. ಆ ರೀತಿ ಸ್ಟಾರ್ಟ್ ಮಲ್ತನ ಮಾತ್ರ ನನ ಹಾಕು ಬೆರಿತದಲ್ಲ. ಓರೆ ಕಲ್ಕೆನ್ ಓರೆ ಕೊಡ ಪೋಪಂಡ್ ಕೂಡ ವಾಪಸ್ ಬೈದರತಾರೆ. ನಾನು ಒಂಥರ ತರ ಮೆಗ್ಗೆ ಬರ್ರಂಡ್. ಎಂಚ ಉಲ್ಲಾರು ಎಂಕ್ಲು? ಹುಷಾರುಲ್ಲ. ಸೂಪರ್. ಧೋನಿ ಸೂಪರ್. ಅಣ್ಣ. ಸೂಪರ್ ಅಲ್ಲ. ಹುಷಾರುಲ್ಲ, ಇರೆಂಚಲ್ಲರು? ಮನಸ್ ಮಲ್ತಾರೆ ಧೋನಿ ಅಣ್ಣ, ದಾದ ಕಜಿಪು? ಶಾರ್ವಿ ಅಕ್ಕ ಬತ್ತೇರು ಮರೆ, ಕಡೆ ಇತ್ತೇರು, ಇತ್ತೆ ಇಜ್ಜೇರು. ಸಮಸ್ಯೆ ಸಮಸ್ಯೆ ಮತ್ತೆ ಬರ. ಎಂಚ ಉಲ್ಲಾರು ಪೂರಾ? ಪೂರ ಹುಷಾರುಲ್ಲ ಸತೀಶಣ್ಣ. ಪೂರ ಹುಷಾರಿಲ್ಲ, ಇದೆ ಉಂಟು, ಹುಷಾರಿಲ್ಲ. ಇನ್ನು ಹುಷಾರುಲ್ಲ, ಬೊಕ್ಕ ಅಂಚೆ ಎಲ್ಲ ಇನ್ನ ಪೂರ ಆಪುಂಡು ಗೊತ್ತು. ದಾದಾಪುನ್? ಪಂಡ್ರಾಪುನ ಮಾರ್ರೆ. ವಾತಿ. ವಾಣಿ ಅಕ್ಕ ಪೋಯರೆ. ಧೋನಿ ಅನ್ನೆಲ್ಲ ಇಜ್ಜೆರ್ ಅಂದು ಒಂಜಿ ಜೊಪ್ಪೊಂದುಂಡು ಮಿತ್ತದು. ಅಕುಲು ತೀರ್ತು ಪೋಯೆರ್ ಅಂದ ಪಂಡ. ಅಕ್ಲು ಇತ್ತಿನ ಲೈಕ್ ಮುಲ್ಪ ಜಪ್ಪೊಂದಿಜ್ಜಿ, ಮಿಸ್ಟೇಕ್ ಗೊತ್ತಿಜ್ಜಿ. ಶಾರ್ವಿ ಅಕ್ಕ ಇಜ್ಜೆರ್ ಮಾರ್ರೆ, ಯಾರ್ ಬತ್ತೆರ್ ಮಾರ್ರೆ, ಕಮೆಂಟ್ ಮಲ್ದೆರ್. ಧೋನಿ ವನಸಾಂಡಕ್ಕೆ ನಂದುಲ್ಲೆರ್, ವನಸ ಆಂಡಿಯೇ ಇರ್ನಾಂಡೆ. ಮೇರೆನ ವನಸಾಂಡ ನನ್ನ ಓಡು. ಎನ್ನ ವನಸ ವನಸ ಆದಿ ಲೈವ್ ಸ್ಟಾರ್ಟ್ ಮಾಡ್ತೀನಿ. ಬಟರ್ಫುಲ್ ಒಡೆಗ್ ಪೋಯೆರಿಯೇ ಪಾಪ, ಇನಿ ಫ್ರೀ ಉಲ್ಲೆರ್ ಪಂಡೆರ್. ಆರ್ ಬಟರ್ ತಿನ್ನೊಂದುಲ್ಲೆರ್ ಅಂದಿ ಸತೀಶ್ ಅಣ್ಣ. ಆರ್ ಬರ್ನ ಎಂಕುಲು ಮುಲ್ಕ ನೆಟ್ವರ್ಕ್ ಉಂದಾಪುನತ. ಬರುವೆರ್. ಇಡ್ಲಿ ಮಲ್ತೊಂದು. ಆರ್ ಫ್ರೀ ಉಲ್ಲೆರ್. ಬರುವೆರ್ ಬರುವೆರ್. ಬರುವೆರ್, ಅಲ್ತ್ ಬರೋಡು, ದೂರ ಉಂಡು ಅಲ್ಲ ಬತ್ತೆರತ್ತ. ಓ. ಅಲೇ ಬಟರ್ಫ್ಲೈ ಬತ್ತೆರತ್ತೆ, ಹಾಯ್ ಸತೀಶ್ ಅಣ್ಣ ಪಂಡೆರ್. ಸತೀಶ್ ಅಣ್ಣ ಅದಲೇ ಬಟರ್ಫ್ಲೈ, ಹಾಯ್ ಸತೀಶ್ ಅಣ್ಣ, ಬೊಕ್ಕ ಹಾಯ್ ಅಕ್ಕ ಅಣ್ಣ ಪಂದುಲ್ಲೆರ್. Hi hi. ಅಕ್ಕ, ಎಂಚೊಲ್ಲರು? ಹಾಯ್ ಬಟರ್ ಅಕ್ಕ, ಬಟರ್ಫ್ಲೈ ಅಕ್ಕ. ಓಯ್ ಬಟರ್ಫ್ಲೈ ಅಕ್ಕ, ಕೊಡೆ ಸತೀಶ್ ಅಣ್ಣ ಪಂತಾರ ಹಸ್ಬೆಂಡ್ ಯಾನ್ ಕೋಡೆ ಸತೀಶ್ ಅಣ್ಣಗ್ ಪೆಟ್ಟು ವಾಡಿಯೆರ್ ಲೆಕ್ಕ ವಾಡಿ ಅಲ್ಲ. ಸತೀಶ್ ಅಣ್ಣ ಬತ್ತೇರ್ ಬಂದ್ ನಂದಿ ಬತ್ತೇರ್ ಬತ್ತೇರ್. ದಾದಾ ಉಂಡ್ರಾ ಹಾಗೆ ಉಂಡ್ರಾ ಉಪ್ಪಡ ಬಚ್ಚಿರ್ಗೆ. ಸತೀಶ್ ಅಣ್ಣ ಹಾಯ್ ಪನಂದ್. ಸರೋಜ ಅಕ್ಕ ಬತ್ತೀರ್, ಹಾಯ್ ಪನಂದುಲ್ಲೆರ್. ಹಾಯ್ ಸರೋಜಕ್ಕ. ಸರೋಜಕ್ಕ ಒಂಜಿ ಲೈಕ್ ಒಂಜಿ ಲೈಕ್ ಕೊರ್ಲೆ ಸರೋಜಕ್ಕ. ಬಟರ್ಫ್ಲೈ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ, ಸರೋಜಕ್ಕ ಒಂಜಿ ಲೈಕ್ ಕೊರ್ಲೆ. ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಲೈಕ್. ಸರಿ ಅಂಡ brother and sister ಪನಂದುಲ್ಲೆರ್ ವಾಣಿ ಅಕ್ಕ. ಸರಿ ಅಂಡಿ. ಅವು ಅಂಚನೆ ಕರೆಕ್ಟ್ ಇಪ್ಪುಂಡು. ಅರ್ಧ ಕೈ. ಕಮೆಂಟ್ ಪೂರ ಬರೋಂದಿಪ್ಪುಂಡು, ಬೊಕ್ಕ ಅಡೆಗ್ ಕಮೆಂಟ್ ಸ್ಟ್ರಕ್ ಆಪುಂಡು, ಕಮೆಂಟ್ ಬರ್ಪುಜಿ. ಎಂಕ್ಲು ಏರ್ ಕಮೆಂಟ್ ಪಾಡ್ಯಲ್ಲ. ಹಾ, ಕಮೆಂಟ್ ಮುಲ್ ಬರ್ಪುಜಿ, ಅಂಚ ಆಪುಂಡು. ಲೈಕ್ ಚಪ್ಪ ಉಂಡು, ಕಮೆಂಟ್ ಏರ್ ಪಾಡಿಯೆರ್ ಗೊತ್ತಾಪುಜಿ. ಮುರ ಬೊಬ್ಬೆ ಬುಡ್ ಬುಡ್ ಎಂಕ್ಲು ಕೂಡ ಆಯ್ತು, ಮೊಬೈಲ್ ಚೆಕ್ ಮಲ್ತಿನ ಗೊತ್ತಾಂಡು. ಏನನ್ ಮರತಾರೆ ಎಂಚ? ಇಜ್ಜಿ ಇಜ್ಜಿ ಅಕ್ಕ, ಮರ. ಇಜ್ಜಿ, ಈರೆ ಕಡೆ ಬತ್ತಿತ್ತಾರತೆ ಬಟರ್ಫ್ಲೈ ಅಕ್ಕ. ಎಂಕ್ಲೆ ಮೀನ್ಸ್ ಕಮೆಂಟ್ ಬೇರೆ ನಿಜ್ಜಾನು. ಅವು ಎಂಕಲ್ನ ಪೂರ ಒಂಚೂರು ಸಮಸ್ಯೆ ಉಂಡಿ. ಅವು ಒಂಚೂರು ಒಂಜಿ ಬಟ್ಟೆಡ ಮನೆ ಕೇನೋಡು ಆಪುಂಡು ನನ್ನ. ಕಟ್ಟಡಪ್ನದ. ಮೊಬೈಲ್ಗೆ ಒಂಜಿ ಮಲ್ಲ ಉರ್ಕು ಕಟ್ಟೋಡು ಆಪುಂಡು, ಅವು ಪಂಡ ಕಮೆಂಟ್ ಬರ್ಪುಜಿ, ಸ್ಟ್ರಕ್ ಆಪುಂಡು ಮಾರ್ರೆ. ಈನ ಪಂಡ ಬೊಕ ಎಂಚಿನ ಅವು ದಾದ ಅಂಚ ಆಪುಂಡು ಕಾರಣ ಬೋಡತ್ತ. ಹಾ, ದಾದ ಅಂಚ ಆಪುಂಡು ಗೊತ್ತುಜ್ಜಿ ಮಾರ್ರೆ. ಸರೋಜಕ್ಕ ಉಲ್ಲರಾ? ಆರ್ ಒಂಜಿ ಪೊಸ ಮೆಂಬರ್, ಪೊಸ ಮೆಂಬರ್ ಅತ್ತಾರ್ ಮುರಣಿ ಬತ್ತಿತ್ತೇರು. ಸರೋಜಕ್ಕ ಆರ್ ಹಾಯ್ ಪಂಡದು ಪೋಯೆರ್, ಬೊಕ ಮನೆ ಇತ್ತಿಜೆರ್ ಆರ್. ಇಪ್ಪುವೆರ್, ಇತ್ತನೊಂಜಿ ಕಮೆಂಟ್ ಪಾಡಂದು ಇಪ್ಪು. ಪೂರ ಜನಲ ಎಂಚ ಉಲ್ಲರ್ ಕೇನೊಂದುಲ್ಲೆರ್. ಅಲ್ಲೇ ಸತೀಶ್ ಅನ್ನೆ ಮಾತೆರ್ಲ ಪನ್ಲೆ, ಹುಷಾರುಲ್ಲಾರ, ಎಂಚ ಉಲ್ಲಾರ್ ಪನ್ಲೆ ಪನ್ಲೆ. ಏತ್ ಜನ ರಾತ್ ಜನ ಪನ್ಲೆ, ಯಾರ್ ಕೇನೊಂದು. ದಾದಾ ಸ್ಪೆಷಲ್ ಏನಿ ಅಕ್ಕ ಪನೊಂದುಲ್ಲೆರ್ ಬಟರ್ಫ್ಲೈ. ಉಪ್ಪಡಚ್ಚಿರು, ಉಪ್ಪಡಚ್ಚಿರು. ಉಪ್ಪಡ ಪಚ್ಚಿರು ಅಲ್ಲವ, ನೀರುಡು ಪಾಡ್ದಿನ ಪಚ್ಚಿರು. ಪಚ್ಚಿರು ಪನ್ಪೆರ್, ಉಪ್ಪಡಚ್ಚಿರ್ಲ ರಡ್ಡ್ಲ ಅವಿ ಪನ್ಪೆರ್ ಮಾರ್ರೆ. ನೀರ್ಡ್ ಪಾಡ್ದಿನ ಗುಜ್ಜೆ. ಗುಜ್ಜೆ ನೀರ್ಲ ನೀರ್ ಪಾಡ್ದಿಜ್ಜೆರ್. ಬಟರ್ಫ್ಲೈ ಅಕ್ಕ ಇನಿ ಫ್ರೀ ಉಲ್ಲಾರ ಇರ್? ಮೆಸೇಜ್ ಮಲ್ದಾರೆ ಫ್ರೀ ಉಲ್ಲೆರ್ ಎಂದು. ಇನಿ ದಾಲ ಬೇಲೆ ಇಜ್ಜಿಗೆ, ಏಪಲ ಎಂಚಿನ ಬೇಲೆ ಅನ್ಪುನತೆ. ಇನಿ ತಿಂಡಿ ಮಲ್ದಿಜ್ಜೆರಡ ಬಯ್ಯಡಾರೆ? ಅರೆ ಕಡೆದು ಕಡೆದು ಸಾಕಾಂಡ್ಗೆ. Dialogue super. Butterfly ಅಕ್ಕ ದಾದ ಪನ್ಪರ್ ಇರ್? ಪನ್ಪೆ ಪಂಡರತ್ತ, ದಾದ ಅಂದ್ ಪನ್ಪರ್ ಪನ್ಲೆ ಬೇಗ. ಲೈಕ್ ಕೊರ್ಜರ್ ಒಂಜಿ ಲೈಕ್ ಕೊರ್ಲೆ, ಡಬಲ್ ಟ್ಯಾಪ್ ಮನ್ಪ್ಲೆ. ಇರ್ ಎನ್ನ ಪುದರ್ ಕೇಂದರ ತಾಯ್ಕ್ ಅಲ್ಲೇ ಇರ್ ಪುದರ್ ಕೇಂದ, ಈ ಪುದರ್ ಕೇಂಡರ್ ಅವ ಅರ್ ಕೋಡೆ ಪಂತೇರಿ. ಬಟರ್ಫ್ಲೈ ಅಕ್ಕ ಅರೆಗ್ ಇರ್ ಲೇಡೀಸ್ ಇಂದು ಗೊತ್ತಾತಜ್ಜಿಗೆ, ಅಂಚಾರ ಪುದರ್ ಕೇನ್ಗೆ. ಅವು ಬಟರ್ಫ್ಲೈ ಉಂಡುಂಡತೆ. ಬಟರ್ಫ್ಲೈ ಉಂಡತೆ. ಅವಾನ ಪೊಣ್ಣ. ಅಂಚಾರೆ ಗೊತ್ತಾಯ್ಜಿಗೆ ಆನ ಒಂಜಿ ಕುತೂಹಲ. ಪೊನ್ನಂದು. ಕೇನ್ನರೆಗ್. ಅಂಚಾರ ಒಂಜಿ ಕೇನ್ನಿಗೆ ಅವು ಬುಡ್ಲೆವೇ, ಅರೆ ನೆರೊಡ್ಚಿ ಅರ್ ಪಾಪ. ಪಾಪದಾರಿ. ನೆರೊಡ್ಚಿ. ಒಂಜಿ ಪಲ್ಲೆ ಪಾಪ ರಾತ್ ಕೇನಂದಿಲ್ಲೆರೆ ಬುದ್ದಾರಿ. ಒಂಜಿ ಪುದರ್ ಪನ್ಲೇರು ಹೆಂಗ್ ಗೊತ್ತುಂಡಾರನ ಪುದರ್. ಪಳ್ಳೆ ಬಂತದಲ್ಲಿ. ಅಲ್ಲ ಇರು ಪುದರ್ ಪನ್ಪುಜಾರ ಪಂದಲೇರು. ಅವು ರಾಜಿಡ್ ದೆಪ್ಪು ಗತೆ ರಾಜಿಡ್ ದೆಪ್ಪು ಇರ್ನ ಪುದರ್ ಪನ್ನುಡವಿ ಅಪ್ಪಗ. ಆ ಹೇಮಕ್ಕ ಬತ್ತೀರ? ಆ ಹೇಮಕ್ಕ ಎಂಚೊಲ್ಲಾರ? ಬಾಲೆ ಎಂಚೊಲ್ಲೆ ಹೇಮಕ್ಕ? ಜ್ವರ ಎಂಚಂಡ ಹೇಮಕ್ಕ? ಬಾಲೆ ಜ್ವರ ಎಂಚಂಡು? ಅವು ರಾಜಿಡ್ ದೆಪ್ಪರ ಇಜ್ಜಿ ಬಟರ್ಫ್ಲೈ ಯಾಕೆ ಇರ್ನ ಪುದರ್ ಪನ್ನುಡೆ. ಅವೆಂಕ್ ಒರೊರ ಬಟರ್ಫ್ಲೈ ಬುಡ್ದು ಉಡ್ಪ ಖಾಲಿ ಬಟರ್ ಪನ್ ಲೆಕ್ಕ ಆಪುಂಡು. ಒರೊರ ಐಕ್ ಪುದರ್ ಪನೊಡೆ ಬಾರಿ ಕಷ್ಟ ಆಪುಂಡು ಬಟರ್ಫ್ಲೈ ಪನರ. ಹೇಮಕ್ಕ ಬಾಲೆಂಚಲ್ಲ ಹೇಮಕ್ಕ? ಅಂಜಿ ಲೈಕ್ ಕೊರ್ಲೇವಿ. ಅರೆ ಕೇನೊಂದಿಜ್ಜ ಗೊತ್ತಿಜ್ಜಿ ಮಾರೆ. ಸರೋಜಕ್ಕ ದೂರ ಪೋಯಿರು, ಅನುಷಕ್ಕ ದೂರ ಪೋಯಿರು. ಅನುಷಕ್ಕ ಒಂಜಿ ಲೈಕ್ ಕೊರ್ಜಾರ, ಒಂಜಿ ಲೈಕ್ ಕೊರ್ಲಿ. ಹಬ್ಬಕ್ಕ ಪಂದು ಎನ್ನ ಪುದರ ರಾಣಿ ಹಬ್ಬಕ್ಕ. ಅವಂತೆ ಬಂಗಾಂಡಿಯ ರಾಣಿ ಹಬ್ಬಕ್ಕ. ಕಡಿಮೆ ಉಂಡು ಅನ್ನ ಜ್ವರ ಅಂದೆ ಕಡಿಮೆ ಉಂಡೆ ಇಪ್ಪಡು ಎಡ್ಡೆ ಫುಲ್ ಕಡಿಮೆ ಆಡು ನಲ್ಲ. ರಾಜಿಡ್ ಗೆಪ್ಪರೆಕ್ ಕೋರ್ದ ಕಟ್ಟನ ಕೇನೊಂದುಲ್ಲೆರ್ ಸತೀಶನ್ನೆ. ಆ ಸರೋಜಕ್ಕ ಉಲ್ಲೆರ್. ಅಕ್ಕ ದಾದಾಗೆ ಪನೊಂದುಲ್ಲೆರ್. ಅಕ್ಕ ಲೈಕ್ ಕೊರಿಯರ್ ಅಕ್ಕ, ಎಂಚೊಲ್ಲರು ದಾದ? ಸರೋಜಕ್ಕ ಲೈಕ್ ಕೊರಿಯರ. ಸರೋಜಕ್ಕ ಏನು ಊರೋಲು? ಅತ್ತಿ ಬಟರ್ಫ್ಲೈ ಹಬ್ಬಕ್ಕ ಅಂದ್ ದೀಪನ ಕಿತ್ತೂರು ರಾಣಿ ಚೆನ್ನಮ್ಮ ದೀತೋಲಿ. ಎಂಕ್ಲೆ ಗುಂದಕ್ಕ ಉಪಡಚ್ಚಿರಿ ಕಜಿಪು ಗಿರಗಿನಿ. ಅದೇ ಕಜಿಪು ಕೇಂದ್ರ ಸರೋಜಕ್ಕ. ಕಾಲ್ ಬರೋದು. ಶಾರ್ವಿ ಅಕ್ಕ ಬತ್ತೇರು ಹಾಯ್ ಪನದು. ಹಾಯ್ ಶಾರ್ವಿ ಅಕ್ಕ, ಇರು ಎಕಡರ ಬತ್ತಾರತೆ. ಅವು ಮೂಲ ಒಂಚೂರು ಪ್ರಾಬ್ಲಮ್ ಇತ್ತಂಡಿ ಎರಡು ಕಡೆ ಪಾತೇರು ಆಯ್ತು. ಬಟರ್ಫ್ಲೈ ಅಕ್ಕ ಕಿತ್ತೂರು ರಾಣಿ ಚೆನ್ನಮ್ಮ ದೀಕನೆ. ಹೇಮಕ್ಕ ವನಸ್ ಮಲ್ತಾರೆ. ಎಡ್ಡೆ ಕಜಿಪು ಅಕ್ಕನ, ಎಡ್ಡೆ ಕಜಿಪು ಅತ್ತಿ ಅವು. ಅವು ಹಾಂ ಎಡ್ಡೆ ಕಜಿ ಪಕ್ಕ ನಂದು ಎಡ್ಡೆ ಕಜಿ ಬೆಡ್ಡೆ ಕಜಿ. ಅವು ಹೆಂಗೆ ಕಾಲ್ ಬತ್ತನವಿ ಚೂರು ಸಾರಿ. ಸತೀಶನ ಒಲ್ಪ ಗಮ್ಮತ್ತು ಉಂಡು ಅಡೆಗ್ ಪೋಯಿ ಅಣ್ಣ ಯಾವ ಓಲ್ ಗಮ್ಮತ್ತು ಉಂಡುಗೆ ಯಾನು ವಾಮದ ಪದ ಸರೋಜಕ್ಕ ವಾಮದ ಪದ ಹೌದಾರಾ? ಓಕೆ ಓಕೆ ಸರೋಜಕ್ಕ ಲೈಕ್ ಕೊರಿಯರೇ. ಶಾರ್ವಿ ಅಕ್ಕ ಗುಡ್ ನೈಟ್ ಪನೊಂದುಲ್ಲೆರ್. ಶಾರ್ವಿ ಅಕ್ಕ ಗುಡ್ ನೈಟ್ ಒಂಚೂರು ಲೇಟ್ ಆಪುಂಡು. ಗುಡ್ ನೈಟ್ ಇರಿತ್ತೇನೆ ಗುಡ್ ನೈಟ್ ಪಂಡರತ್ತ ಮಾರೆ. ಇತ್ತೇನೆ ಗುಡ್ ನೈಟ್ ಪನ್ಯ ಶಾರ್ವಿ ಅಕ್ಕ ದಾದೆ ಇರು. ಛೆ. ಅಂಬಿಕಾ ಅಕ್ಕ ವಿಶೇಷ ಪನೊಂದುಲ್ಲೆರ್. ವಿಶೇಷ ಎಲ್ಲ ನಿಮ್ದೇ ಅಂಬಿಕಾ ಅಕ್ಕ, ನಮ್ದು ನಮ್ದೇನಿಲ್ಲ. ಸರೋಜಕ್ಕ ಹೋಯ್ರಾ? ಅವು ಅವ್ವೇ ದೀಕ ನನ ಎನ್ನ ಪುದರ್ ಕಿತ್ತೂರು ರಾಣಿ ಚೆನ್ನಮ್ಮ ಪಂಡುದು. ಸತೀಶ್ ಅಣ್ಣ ಕೇಂಡರತ ಕಿತ್ತೂರು ರಾಣಿ ಚೆನ್ನಮ್ಮ. ಸತೀಶ್ ಅಣ್ಣ ಬೋಡೇರಿಯಾಗ ಸತೀಶ್ ಅಣ್ಣ ಪುದರ್ ಕೇಳ್ಮರ ನನಕ್ಕೇ ನೋಡ್ಚಾರ ಪುದರ್ ಪಂಡೆರ್ ಆರೆ ಪಂಡೆರ್ ಕಿತ್ತೂರು ರಾಣಿ ಚೆನ್ನಮ್ಮ. ಅವ್ರು ಕಿತ್ತೂರದ ರಾಣಿ ಭಯಂಕರ ಒಳ್ಳೆರಾರು ತೂಪಿಲ ಕೆಜ್ಜೇರು. ಒಂಜಿ ಡಿ ಪಿ ಪಡ್ಡೆ ಅಪ್ಪ ಗೊತ್ತಾಪುನ ಎಂಕ್ಲೆಗ್ ಕಿತ್ತೂರು ರಾಣಿ ಚೆನ್ನಮ್ಮ ಅಂದತ. ಭಯಂಕರ ಒಳ್ಳೆರಾರು. ನೀ ದಾದ ತಿಂಡಿ ಮಲ್ದಿರ ಬಯ್ಯ ಕೇನಡತ್ತೆ ಮಾಮಿಗುಲ ಮಾಮುಗುಲ? ಏರು? ಅರೆ ಬಟರ್ ಅಕ್ಕ. ಈ ಎಂಚಿನ ಬಟರ್ ಅಕ್ಕ? ಬಟರ್ ಫ್ಲೈ ಅಕ್ಕ ಪನೊಂಡು ರಾಣಿ ಚೆನ್ನಮ್ಮ ಪನ್ನಂಡು ಕಿತ್ತೂರು ರಾಣಿ ಚೆನ್ನಮ್ಮ. ಇರೆ ಗೆಡ್ಡೆ ಪುದರ್ ದೀಸೇರಿಗೆ. ಸರೋಜಕ್ಕ ಉಲ್ಲೆ ಉಲ್ಲೆ ಮಾರ್ರೆ ಪನ್ನೊಂದುಲ್ಲೆರ್. ಉಲ್ಲಾರೇ? ಏನು ಊರೋಲು ಊರೋಲು ಮಾಂತಿರಲ್ಲ ಊರ್ಕೇನ್ವಾ ಸರೋಜಕ್ಕ? ಹೇಮಕ್ಕ ಉಲ್ಲಾರೇ. ಸರೋಜಕ್ಕ ವಾಮದ ಪದವದಾರಿಗೆ. ಓಕೆ ಓಕೆ ಯಾರು? ಅಕ್ಕನ ಇಲ್ಲು ಅಲ್ಪ. ಏರ್ ನೆನ್ನ? ಏನ ಸರೋಜಕ್ಕನೇ ಸರೋಜಕ್ಕನ ವಾಮನ ವಾಮದ ಪದವಿಗೆ. ಎನ್ನಕ್ಕೆ ಎನ್ನಾರು ಎನ್ನ ಸುಲ್ಕಿರಿಯೇ. ಅಂಬಿಕಾ ಅಕ್ಕಕ್ಕೆ ಏನಂದುಲ್ಲೇರು ಸುರತ್ಕಲ್ ಬೀಚಿಗೆ ಬೈಜಾರ? ಎಲ್ಲ ಬರ್ಪೆಂಕ್ಲು. ಸುರತ್ಕಲ್ ಬೀಚಿಗೆ ಇಜ್ಜೆ ಅಜೆ ಅಡೆ ಬೈಜ್ ಬೈಜ್. ಎಲ್ಲ ಪೋಯತಾ? ಎಲ್ಲೆ ಒಡೆ ಹೇಮಕ್ಕ ಉಲ್ಲಾರೆ. ಹೇಮಕ್ಕರ್ ಪೋದಾಂಡ. ಹೇಮಕ್ಕ ಪಾತೆರ್ಜೇರು. ಶಾರ್ವಿ ಅಕ್ಕ ಗುಡ್ ನೈಟ್ ಬಂಡೇರು ಮರ ಬೇಗನೆ. ಅತಿ ಈರ್ನ ವೈಫ್ನ ಎನ್ನ ವೈಫ್ ನಾನೆ. ನಾರವಿ ದಾಂಟದ ಸುಲ್ಕಿರಿ. ಅಲ್ಲ ಅಲ್ಪನೆ. ಸುಲ್ಕಿರಿ ಸುಲ್ಕಿರಿ. ನಾರಾವಿ ನಾರಾವಿ ಅರ್ವದ ಮಧ್ಯಾಡು. ಹೇಮಲತಕ್ಕ ಪಾತೆರ್ಲೆ ಯಾನ್ ಕೆಬಿ ಕೊರ್ಪೆ ಇಜ್ಜೆ ಕೀರ್ಲ ಪಾತೆರ್ಲೆ. ಪಾತೆರ್ಲೆ ಹೇಮಕ್ಕ ಈನ ಕಜಿಪು. ಈರ್ಲ ಪಾತೆರ್ಲೆ. ಹೇಮಕ್ಕ ಈನ ಕಜಿಪು. ಹಸ್ಬೆಂಡ್ ದಾದ ಅಲ್ಪೇರು ಹೇಮಕ್ಕನ. ಅರೆ ಗೊರ ಪಲ್ಲೆ ಭಯಂಕರ ಕುತೂಹಲ ಉಂಡ ಹಸ್ಬೆಂಡ್ ಏನ. ಬಟರ್ಫ್ಲೈ ಕೇಂಡೆ ಅಲ್ಲ ಮೂಲು ಸುಲ್ಕೇರಿ ಪಂಡದು ನಾರಾವಿಲ ಅಲದಂಗಡಿಲ ನಡು ಟಾಪುಂಡು. ಎಂಕುಲು ದಿನಾಲ ಬರ್ಪ ಬೀಚಿಗೆ ಪನಂದುಲ್ಲೆರಲ್ಲೇ ಅಂಬಿಕಾ ಅಕ್ಕ ಎಂಕುಲು ದಿನಾಲ ಬೀಚಿಗೆ ಬರ್ಪ. ಬಟರ್ಫ್ಲೈ ಇನ್ಸ್ಟಾಗ್ರಾಮ್ ಉಂಡ ನಿಕುಲೆಡ ರಡ್ಡ್ ಜನಟ. ಎನ್ನುಂಡು. ಏನ್ ಅಡೆಜ್ಜೆ ಎನ್ನ ಇನ್ಸ್ಟಾಗ್ರಾಮ್ ಇತ್ತುಂಡು ಯಾ ಮಾರ್ದೇವೇನು ಮೊಲ್ಡ ಉಂಡು. ಅಂಬಿಕಾ ಅಕ್ಕಲ ಗುಡ್ ನೈಟ್ ಪನಂದುಲ್ಲೆರ್ ಅಂದೆ ಐತ್ ಬೇಗ ಗುಡ್ ನೈಟ್ ಮಾರ್ರೆ. ಎಡಿಟಿಂಗ್ ಪ್ರಾರಂಭ ಸುಮಾರು ಲೇಟ್ ಆಪುಂಡು. ಇರ್ ಗುಡ್ ನೈಟ್ ಪಂಡರ ಇರ್ ಇತ್ತ ಪಿದಾನ್ನೇನಾ ಅಂಬಿಕಾ ಅಕ್ಕ. ಓಕೆ ಓಕೆ ಐತ್ ಹೊರ್ತು ಬತ್ತನಾಯ್ಕ್ ಮಸ್ತ್ thanks bye good night. ಹೇಮಕ್ಕ ಉಲ್ಲ ಹಸ್ಬೆಂಡ್ ಪನಂದುಲ್ಲೆರ್ ಉಲ್ಲೆರ್ ಎಲ್ಲ ಕೇಂಡೆ ಬನ್ಲೇವೆ. ಬಾಲೈನಲ್ಪೆ ಹೇಮಕ್ಕ ದಾದೆ ಕಜಿಪು. ಇನ್ಸ್ಟಾಗ್ರಾಮ್ ಮೆಂಬರ್ ಯೂಸ್ ಬರ್ತೀರ ಹಾಯ್ ಸಿಸ್ಟರ್ ಪನಂದ್ರೆ ಹಾಯ್ ಬಾರಿ ಅಪೂರ್ಪಾರು. ಅಪೂರ್ಪ ಬಹಳ ಸಮಯದ ನಂತರ ಮೆಂಬರ್ಸ್ ಯೂಸ್ ರವರ ಆಗಮನ ಆಗಿದೆ. Welcome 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 member ಯೂಸ್ಗೆ. ಅಣ್ಣ ಹುಷಾರುಲ್ಲಾರು ಕೇನೋ ಪನೊಂದುಲ್ಲೇರು ಸರೋಜ ಹುಷಾರುಲ್ಲ ಹುಷಾರುಲ್ಲ. ಹುಷಾರುಲ್ಲೇರು ತೊಂದರೆ. ಮೆಂಬರ್ ವೀಸ್ ಅನಿಲ್ ಅಣ್ಣ ಯಾರನ್ನ ಪುದರ್ ದಾದ ನಿಂಕ್ ಅನಿಲ್ ಅಣ್ಣತ ಅಂದತೆ ಮೆಂಬರ್ ವೀಸ್ ಇರ್ನ ಪುದರ್ ಅನಿಲ್ ಅತೆ ಆದಿಪ್ಪಡು ಅನಿದ ಒಂಜಿ ನೆನಪು. ಬಟರ್ಫ್ಲೈ ಅಕ್ಕ ತೂಕ ಅನ್ನೆಲ ಅಕ್ಕಲ ಒಂಜಿ ಸಾಂಗ್ ಪಲ್ಲೆ ತೂಕ ಒಂಜಿ ಬರ್ಸಾಗ್. ಕಾಪಿರೈಟ್ ಬೂರ್ನಿ ಲೈವ್ ಸಾಂಗ್ ಪಂಡ ಐನ್ ಕೂಡ ಏರ್ ಸಾಂಗ್ ಎಂಕ್ ಬರ್ಪುಜಿ. ಸತೀಶ್ ಅಣ್ಣ ಹೇಮ ಅಕ್ಕಗು ದಾದಾಗೆ ಕೈಪು. ಆರ್ ಪಂಡಿಜಿ. ಆರ್ ಪಂತಿಜೇರು ಸತೀಶ್ ಅಣ್ಣ ಪಂಡಿಜೇರು ಆರ್. ರಡ್ಡು ಸತಿ ಕೇಂಡ ಕಜಿಪು ದಾದೆ ಕಜಿಪು ದಾದೆ ಅಂದ್. ಆರ್ ಎಂಕ್ ಡೌಟ್ ಬಿಸಲೆ ಪೋದು ತೂವರ. ಓಯ್ ಬಟರ್ಫ್ಲೈ ಅಕ್ಕ ಸಾಂಗ್ ಬರ್ಪುಜಾವೆ ಸಾರಿ. ಆರಡ ಕೇಳ ಸುಲ್ಕಿಡೇರ್ಲ ಸಂಬಂಧ ಉಲ್ಲೇರಾ ಅಂತೇಳಿ. ಯಾರಿಗೆ? ಅರೆಗೆ. ಉಲ್ಲೇರಿಗೆ. ಉಳ್ಳೇರು ಪರೇನು ಹೋದ್ನೆ ಎಂಕ್ ಅಲ್ಪದಾರು ಒಂಜಿ ಅಂಚಿದ ಒಂಜಿ ಪೊನ್ನು ಕೊನದೇರು ಅಲ್ಪ ಸುಲ್ಕಿರಿಗೆ. ಆ ಪೊನ್ನು ಎಂಚಗನ ಅದನ್ನು? ಅಕ್ಲ ಜಾತಿದಕ್ಲಿ ಅಂಚ ಆರ್ನ ಪರಿಚಯ ಉಂಡಾ ಅಂತ ಕೇನ್ನಿ. ಅವೇ ಊರ್ದಾರ ಅರ್ಲ ಪುದರ್ ಈ ನೆನಪರೊಂದಿಜ್ಜಿ ಎಂಕ್. ಹೇಮಕ್ಕ ದಾದೆ ಕಾಜಿಪು ಪಂಡಿಜೆರ್ ಅನಿಲನ್ನ ಅನಿಲನ್ನ ಓಲ್ಲರು ನರಪುದರ್ ಅನಿಲನ್ನ ಇಪ್ಪೊಡುಂದು. ಸಾಂಗ್ ಪಂಡ ಯಾನ್ ಪೋಪೆ ಪಂದುಲ್ಲೆರ್ ಸತೀಶ್ ಪೋಪರ್. ಮೆಂಬರ್ ಯೂಸ್ ಕೂಡ ಹಾಯ್ ಬ್ರದರ್ ಪನಂದುಲ್ಲೆರ್. ಹಾಯ್ ಹಾಯ್. ಹಾಯ್ ಅನಿಲ್ ಅಣ್ಣ ಅನಿಲ್ ಅಣ್ಣ ಅನಿಲ ತೀರ್ನ ಪುದರ್ ಇಂಕ ಅನಿದನ ಒವ್ವ ನೆನಪುಂಡು. ಹಾ ಅನಿ ಯಾರು ಬರಂದಿತ್ತೆರತ. ಸೂಪರ್ ಸೂಪರ್ ಬಂದೆ thank you thank you thank you ಅಂದ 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 ಸರಿ ಅಲ್ಲ ಎಂಕ್ ನೆನಪುಂಡು. ಅರೆ ಹೊರ ಪಂಡ ನೆನಪಿಪ್ಪುಂಡು. ಎಂಕ್ ನೆನಪಿಪ್ಪುಂಡು ಅನಿಲ್ ಅಂದ್. ಓಕೆ ಓಕೆ ಅಣ್ಣ ಲೈವ್ ಬತ್ನಾಗ ಮಸ್ತ್ thanks away. Super super thank you thank you. Super thank you thank you Anil ಅಣ್ಣ. Support super support thank thank you. You thank you. Super super support ಬಂದ್ರೆ thank you thank you. ಬರೋನಿತ್ತೀರ ತಾರು. Very nice thank you ಯಾರು ಬರೋಂದಿತ್ತೇರು ಇನ್ನಿಲ್ಲ ಬೈದೇರು ಮಸ್ತ್ thanks ಅರೆಗ್. ಬರಂದಾರು ಮಾತ್ರ ಸಪೋರ್ಟ್ ಮಲ್ತ. ಹಲವು ಸಮಯದ ನಂತರ ಬತ್ತುನಾರು. ಅನಿಲ ಅಣ್ಣ ಸಂಡೆ ಅನಿಲಣ್ಣ ಸಾಂಡೆ. ನಾಲ್ಕು ಮಂದಿ ಇದ್ದೀರಾ ಒಂದು ಕಮೆಂಟ್ ಹಾಕಿ. ಧೋನಿ ಅನ್ನೆ ಪೋಯೆರ ಅಂದ. ಕೃತಿ ಅಕ್ಕ ಕಮೆಂಟ್ ಮಾಡ್ತೀರಲ್ಲ. ಚಂದ. ಇನಿ ಬರ್ಸ ಇತ್ತುಂಡ ಅಣ್ಣ ಇನಿ ಬರ್ಸ ಇತ್ತುಂಡು ಎಂತ ಕಡಿಮೆ. ಬಸ್ ಜನ ಆತು. ಕೋಡೆಡ್ದಂತೆ ಜಾಸ್ತಿ ಇತ್ತುಂಡು. ಅಂತ ಇತ್ತುಂಡು ಅದೊಟ್ಟು. ಅಕ್ಕ ಎನ್ನ ಮದಿಮೆ ಆದ್ ಒಂಜಿ ವಾರ ಒಂಜರೆ ವರ್ಷ ಆತೆಗೆ. ಎಂಕ್ ಆತ್ ಗುರ್ತ ಇಜ್ಜಿ ಅಕ್ಕ ಎಂಕ್ ಗೊತ್ತುಜ್ಜಿಯೇ ಎಂಕಲ್ನ ಸಂಬಂಧ ನಗಲ್ನ ಸಮ್ಮನಲ ಮುಗಿತುಜಿ. ಏರ್ನಲ ಆತ್ ಪರಿಚಯ ಇಜ್ಜಿ ಅಕ್ಕ ಅಂದೇ. ಒಂಜರೆ ವರ್ಷ ಆಯ್ನೆ ಆತೇನಾ? ಪ್ರಮೋದ್ ಇರ್ನರ್ನ ಕಂಡನ ಪುಜಾರಿ. ಹಾ ಹಾ ಅಂದೇ ಗೊತ್ತಾಣ್ ಗೊತ್ತಾಣ್. ಆರ್ ಲಂಚದಾರಿ. Okay okay butterfly ಅಕ್ಕ. ಚಾನ್ಸ್ ಒಂಜರೆ ವರ್ಷ ಸಮ್ಮನ. Member super super bun thank you thank you super support thank you. Member Views ಬಾಯ್ ಪನೊಂದುಲ್ಲೆರ್ ಆ ರೀತಿ ಬೇತೆ ಒಟ್ಟಿಗೆ ಜಂಪ ಒಂದುಲ್ಲೆರ್ ಮೆಂಬರ್ ವೀಸ್ ಅನಿಲನ್ನೇ. ಓಕೆ ಅಣ್ಣ ಆಯ್ತು ಬರ್ತಲ್ಲ ಈಗ ಬತ್ನಾಗ ಮಸ್ತ್ thanks ಅವೆ ಬತ್ತಾರತ್ತ. Thanks ಮಸ್ತ್ ಸಪೋರ್ಟ್ ಮಲ್ತಿನಿಗ್. ಸಪೋರ್ಟ್ ಮಲ್ತಿನಾಗ ಮಸ್ತ್ thanks ಇರೆಗ್ಲ. ಲೈವ್ ಲೈಕ್ ಕೊಡ್ತಾರತ್ತೆ, ಲೈಕ್ ಕೊರ್ಜಲ್ಡ ಒಂಜಿ ರಡ್ಡ್ ಲೈಕ್ ಕೊರ್ದು ಬೋಲೆ ಅನಿಲನ್ನ. ಈರ್ನ ಫ್ರೆಂಡ್ ಕಪ್ಪೆ ಒಡೆಗ್ ಪೋತುಂಡು ಅಣ್ಣ ಸುದ್ದಿ ಇಜ್ಜಿ. ಅಗಲೆಗ್ ಅಗಲೆಗ್ ಶಾಲೆಗ್ ರಜೆ ಇನಿ. ಅವು ಜೋಕ್ಲೆಗ್ ಜೋರ್ ಬರ್ಸ ಬತ್ತ ಶಾಲೆಗ್ ರಜೆ ಅತ್ತೆ. ಅಂಚ ಎಂಕಲ್ನ ಮುಲ್ಪದ ಕಪ್ಪೆಲೆಗ್ ಬರ್ಸ ಕಮ್ಮಿ ಇತ್ತುಂಡ ರಜೆ. ನೈಟ್ ರಜೆ ಕೊರ್ತ. ಅಗಲ್ನ ಕಪ್ಪೆಲ್ನ ಡಿ ಸಿನ ಆರ್ಡರ್ ಆತುಂಡು. ಮಲ್ಲ ಕಪ್ಪೆದನ? ಮಲ್ಲ ಕಪ್ಪೆದ ಗೋಂಗೂರು ಕಪ್ಪೆದ ಆರ್ಡರ್ ಆತುಂಡು. ಬರ್ಸ ಕಡಿಮೆ ಇದ್ದರೆ ನಿಮಗೆ ರಜೆ, ಶಾಲೆಗೆ ಹೋಗಬೇಡಿ. ಪಾರ್ಟಿ ಕೊರ್ಲೆ ಬಟರ್ಫ್ಲೈ ಅಕ್ಕ ಪನೊಂದುಲ್ಲೆರಲೇ. ಬಟರ್ಫ್ಲೈ ಅಕ್ಕ ಪಾರ್ಟಿ ಕೊರೊಡ್ಗೆ ಮದ್ಮೆದ ಲೆಕ್ಕೊಡು. ಉಡುಪಿರಾರು? ಆರು ಉಲ್ಲೇರು ಸಮ್ಮನ ಬೈರಂದ್. ಸಮ್ಮನ ಬೈರಂದ್. ಬೊಕ್ಕ ಆತ್ ಏನು ಗೊತ್ತುಂಡೆ ಒಯ್ ಅಂಚನೆ ಕೊಡ ದೂರ ಇದ್ನ ಕಂಡನೆ. ಗೊತ್ತೇಜಿ. ಗೊತ್ತೇಜಿ ನಿಕ್ಕದ. ಒಂಜಿ ವರ್ಷ ಆಯ್ತು ಗೊತ್ತೇಜಿ. ಆ ರೀತಿ ಒಳ್ಳೆ ಬರ್ಪೇದಿಲ್ಲ. ವಾಣಿ ಅಕ್ಕ ಪನಂದೆ ಪೋಯಿರ ಮಾರ್ರೆ. ಇಪ್ಪೊಡಿ ಬೊಕ್ಕ ಬಾಲೆ ಎಲ್ಲಿ ಆಯ್ತಾ. ಹಾ ಅಂದ ಸರಿ ಸರಿ. ಹೇಮ ಕಾಲೇಜ್ ಇರುತ್ತೆ. ಅರಂತೆ ಬಾರ ಮಲ್ಲುಂಡು ಒಂದ್ರೆ ಹುಷಾರಿಜ್ಜ ಅನ್ನ. ಹುಷಾರಿಲ್ಲೆಗೆ ಆರ್ ಇಪ್ಪಡು ಆರ್ ಅಪ್ಪ ಬರ್ಪಿರಾರು ರಿಟರ್ನ್ ಬರ್ಪಿರಾರು ಅಂಚ. ನೆಟ್ವರ್ಕ್ ಬೋಡು ಯಾರಿಗೆ ಒಂಜಿ ರಪ್ಪ ರಪ್ಪ ಮೆಸೇಜ್ ಬರ್ತದ. ಅಜ್ಜಿ ಬರ್ಪಿರಾರು ಆ ರೀತಿ ಹುಷಾರಾತೇರು ರಪ್ಪ ರಪ್ಪ ಬರೆಪೇರು. ಹಾಂ ಪಿಲಿ ಪಿಲಿ ಉಂಡೆ ಸತೀಶ್ ಅಣ್ಣ ಪಿಲಿ ಉಂಡೆ ಪಿಲಿ ಪಿಲಿ. ಪಿಲಿನ ಕಟ್ಟದಾರ ಬಿಡ್ತಾರ ಕಾಡಿಗೆ ದೇದಾರ. ನಮ್ಮನ ವಯಸ್ಸಿಗೆ ಜಾಯಿಂಟ್ ತಂಜಿ. ಸರಿದಾನೆ ಪೂರ ಪಂಡ್ರ. ಕುಡೇ ಮಾರ್ರೆ ಕಮೆಂಟ್ ಬರ್ಪುಜ ಇಂಚಿನ. ಮದಿಮೆ ಆಂಡ ಎಡ್ಡೆನೆ ಕಿರಿಕಿರಿನೇ ಅಣ್ಣ. ಮದಿಮೆ ಆಂಡ ಎಡ್ಡೆನೆ ಕಿರಿಕಿರಿನೇ ಅಣ್ಣ. ಅಂದೆ ಮದಿಮೆ ಆಂಡ ಕಿರಿಕಿರಿನೇ. ಎಂಚಿನ ಕಿರಿಕಿರಿ? ಬಟರ್ಫ್ಲೈ ಕೇನು ಒವು ಬರ್ಡಾವು ಪಾರ್ಟಿಗೆ. ಹೂಲವ. ಯಾರು ಬಾರಗ್ ಬಿದಾರ್ದೇರು ಮಾರ್ರೆ ಬಟರ್ಫ್ಲೈ. ಬೊರ್ಚಿ ಎಂಕ್ಲೆಗ್. ಬಾರಡ್ಲ ಆವಿಯೇ ಬಟರ್ಫ್ಲೈ ಅಕ್ಕ ಓ ಬಾರಡಾವಿ ಸತೀಶ್ ಅಣ್ಣ ಬಾರಡಾವಿಯೇ. ಸತೀಶ್ ಅಣ್ಣ ಪನ್ಲೆ ಇರೆಗ್ ಓ ಬಾರಡಾವು. ಸತೀಶ್ ಅಣ್ಣ ಪಾರ್ಟಿ ಕೇಂದ್ರ ಇರ್ ಪನ್ಲೆ ಓ ಬಾರಡಾವು ಒಬ್ಬ ಕಡೆಗೆ ಪೋಯಿ ಅಪಂಡ ಬೊಡ್ಚಿಗೆ ದಾದೆ ಸತೀಶ್ ಅಣ್ಣ. ಬಾರ್ಗ್ ಬಂತನತ್ತಾರು. ಓಯ್ ಬಾರಡಂಡ ಬೊಡ್ಚಾ ಸತೀಶ್ ಅಣ್ಣ ಬಾರ್ಡೆ ಆವಿಯೇ. ಓ ಯಾರಿತ್ತೆ ಬೊರ್ಚಿ ಪನೊಂದುಲ್ಲೆರತ್ತ ಮಾರ್ರೆ. ಬಾರ್ ಪೂರ ಬೊರ್ಚಿ ಅಣ್ಣ ಬೊರ್ಚಾ ಬಾರ್ ಅತ್ತಿಯೇ ಪಾರ್ಟಿ ಅವು ಬಾರ್ಡ್ ಅಂದ್. ಬಾರ್ ಏನಾಯ್ಕೆ ಎಂಗ್ಲು ಕೋರ್ಲಾ ಅಂದೆ ಸತೀಶ್ ಅಣ್ಣ ಬಾರ್ ಕೋರ್ಲೆ ವಾಡಾಡಾರು ಆರು ಬನ್ನಿ ಬಾರಿಡು. ಅತ್ತೊಂದಿಲ್ಲ. ಆರು ತೆಲ್ತೊಂದ್ರೆ ಇರ್ತಿಲ್ಲ ಇರು ಪಾರ್ಟಿಗೆ ಏನು ಬೊರ್ಚಿ ಬಂಡ ದಾರೆಗೆ ತೆಲ್ಕೆ ಬತ್ತಿಲ್ಲ మీరు ಪಾರ್ಟಿ ಬೊರ್ಚಿ ಬಂಡಿರತ್ತ. ಓರಿಂಡತ್ತನ ದುಡ್ಡು ಅಂತ. ಒರಿಂಡತ್ತ ದುಡ್ಡು ಒರಿಂಡತ್ತ ಕೇನೋರ ನಾನೋರ ಪಾರ್ಟಿ ಯಾನ್ ಕೇನ್ ಬೆ ಪಾರ್ಟಿ ಕೊರ್ಲೇರು ಬಾರಿಡ್ಲ ಯಾನ್ ರೆಡಿ. ಸತೀಶ್ ಅಣ್ಣೆದುಲ್ಲಿ ಪಾರ್ಟಿ ಬೋಡಿ ಸತೀಶ್ ಅಣ್ಣ ಬುಡೋರ್ಜಿ ಕೇನ್ಲೆ ಕೇನ್ಲೆ ಪಾರ್ಟಿ ಬೋಡಿ ಇರ್ ಬಾರಿಡು ಬಂಡ ಪೋಡಿ ವರ ಮಾರ್ರೆ ಇರ್ ಬಾರ್ ಪನ್ನಾಗ ದಾಯ ಆತು ಪೋಡಿ ಬರ್ಗೆ ಸತೀಶ್ ಅಣ್ಣ. ಅರೆ ಬಾರ ಜಂಚಾರ ಪೊಡ್ತಂದು. ಬೈ ಬಾರಿಡು ಪನ್ನಾಗ ಅರು ಪೋಡಿ ಇರು ಮಾರ್ರೆ ಎಂಚಿನ ಪಾರ್ಟಿಗೆ ಅಂದು ಪೋಡು ಒಡೆ ಪೋ ಒಡೆ ಅಗ್ಲು ಒಡೆ ಪನ್ಪೆರ್ ಒಡೆ ಪೋಡೆ ಬಾರಿಡ್ಲ ಆಪುಂಡು ವೈಟ್ಲ ಆಪುಂಡು ಬಾರಿಡ್ಲ ಆಪುಂಡು ವೈನ್ಸ್ಡ್ಲ ಆಪುಂಡು. ರಡ್ಲ ಒಂಜತ್ತ. ರಡ್ಲ ಒಂಜಿ ಅತ್ತವು. ಅತ್ತ. ಬಾರುಡು ಆಪುಂಡು ವೈನ್ಸ್ಡ್ ದಾಲ ತಿನರ ದಾಲ ಇಜ್ಜ ಆಪುಂಡು ಬಾರುಡೆ ಪೋಡು. ಬಾರಡೆ ಬೋಡ. ಬಾರ್ಗೆ ಪೋಡು. ಕೋರಿ ರೊಟ್ಟಿ ಬಿರಿಯಾನಿ ಬೋಡು ಸತೀಶ್ ಅಣ್ಣ ಇರೆಗ್ ದೆತ್ತು ಕೊರ್ಯೆರ್ ಆಂಡ ಆರ್ ತಿನ್ಪುಜೆರ್ ಮಾರ್ರೆ. ಆ ತಿನ್ಪುಜಿ. ಬಟರ್ಫ್ಲೈ ಹಾಕೊಂಡತೆ ಕೋರಿ ಮೀನ್ ಪೂರ ತಿನ್ಪುಜೆರ್ ಆರ್ ವೆಜ್ ಆರ್ ಓನ್ಲಿ ವೆಜ್ ವೆಜ್ ಇರೇ ಕೊರ್ ಇರೇ ಕೊರುವೆರಿ ಕೋರಿ ನಮಕ್ ರೊಟ್ಟಿ ಕೊರ್ಪೆ ಅಂತಿರ. ಬಿರಿಯಾನಿ ನಮಕ್ ಕೊರ್ಪೆ ಅಂತೇರು. ಮುರನ್ ದೆತ್ತು ಕೊರ್ಪೆ ಅಂತಿರತ್ತ ಹೋಟೆಲ್ ತಂದ ಕೊನತ್ ಕೊರ್ಪೆ ಅಂದ್. ಎಂಕ್ ಮುಲ್ಪ ಮದಿಮೆ ಆದೆ ಮಲ್ಲ ಪರ್ವತ ತುಂಬಿಲೆಕ ಆತುಂಡು ಇರು ಪಾರ್ಟಿಗ್ ಪೋತಾರ್ ಓಯ್ ಅವು ತುಂಬೊಂದಾರ್ ದಾಯಿ ಮಾರ್ರೆ ಚೂರು ತಿರ್ತ್ ದೀಲೆ. ದುಣ್ಣ. ಅವು ದುನ್ನಪುಜ. ಅಯ್ಯೋ. ಚೂರು ತಿರ್ತ್ ಜಾಗ್ ದೀಲೆ ತುಂಬೊನೊಡ್ಚಿ. ಯಾ ಕಾಮಿಡಿ ಕಾಮಿಡಿ. ಬಟರ್ಫ್ಲೈ ಅಕ್ಕ ತಿರ್ತ್ ದೀಲೆ ಜಾಲ್ಡ್ ದೀಲೆ ಇರು ಪೊಕ್ಕಡೆ. ಆರೇನ ಜವಾಬ್ ಮಲ್ತೊಂದುಲ್ಲೆರ ಕೊಡೆ ಪಂತುಜೆರ್ ನಮಕ್ ಅಂಕ ಆನ್ಸರ್ ಕೊರ್ತುಜೆರ್ ಆರ್. ಏರ್? ಆರೆ ಬಟರ್ಫ್ಲೈ ಅಕ್ಕ ಏನ ಜಾಬ್ ಮಲ್ತೊಂದುಲ್ಲಾರ ಅಂತ ಕೇನ್ಯಾನ್. ಆತು ದಾದ ಮಂಡೆ ಬೆಚ್ಚ ಹೇಗೆ ಅಲೆ ಆತು ದಾದ ಮಂಡೆ ಬೆಚ್ಚ ಇರೇಗ್ ಬಟರ್ಫ್ಲೈ ಅಕ್ಕ ಅರೆ ಸತೀಶ್ ಅಣ್ಣ ಡೈಲಿ ತಿಂಡಿ ಕೇನೊಂದುಲ್ಲೆರ್. ಅವಡ ಪಂತುನತೆ ಇರೆ ಕೊಡೆ. ದಾದ ಆತು ಮಂಡೆ ಬೆಚ್ಚ. ಡೈಲಿ ತಿಂಡಿ ಅವಡು ಪೂರ ಪಣಿಯತ್ತಾರ ಕೊಡೆ. ಅರೆ ತುಂಬು ತುಂಬುದೇ ಮಂಡೆ ಬೆಚ್ಚ ನಂದು. ಸತೀಶಣ್ಣ ಅರೆ ಮಂಡೆ ಬೆಚ್ಚ ದಾದ ಗೊತ್ತುಂಡೆ ಅವ್ರ ಮಲ್ಲ ಪರ್ವತ ಅಂತ ತುಂಬೊಂದೇರತ್ತೆ ಅವು ತುಂಬು ತುಂಬುದಾರೆ ಮಂಡೆ ಬೆಚ್ಚ ಆತುಂಡಿತ್ತೆ. ಕೊಡೆ ಕಡೆ ಕಡೆ. ಚೂರು ತಿರ್ತ್ ದೀಯೆರ್ಡ ತಿರ್ತ್ ಜಾಲ್ಡ್ ಸರಿ ಆಪುಂಡು ದಾಲ ಪನ್ಪುಜೆರ್ ಅಂದ್ ಯಾರ್ ದಾಲ ಪನ್ಪುಜಿ ಆ ಕೀರ್ತಿ ಅಕ್ಕ ಬತ್ತೆರ್ ಹಾಯ್ ಹಾಯ್ ಕೀರ್ತಿ ಹಾಯ್ ಅಕ್ಕ. ಕೀರ್ತಿ ಅಕ್ಕ. ಎಂಚಲ್ಲಾರು? ಮನಸ್ ಮಲ್ತೆರಿ ದಾದೆ ಕಜಿಪು? ಅಪ್ಪೆ ಇಲ್ಲಡ ಆರಾಮ ಇತ್ತೆ ಅಂದೆ ಅವು ಅಂಚನೆ. ಮಾತೆರೆಗ್ಲ ಅಂಚನೆ ಅಕ್ಕ ಅಪ್ಪಿಲ್ಲಡ. ಕೀರ್ತಿ ಅಕ್ಕ ವನಸ ಆಂಡ ಆ ವನಸ್ ಆಂಡ ಅಕ್ಕ ಕೀರ್ತಿ ಅಕ್ಕ ಇರ್ನಾಂಡೆ ವನಸ್ ಎನ್ನ ವನಸ್ ಆಂಡ್. ಬಂಜಾರ ತಿಂದು ಬೈದಿರಿ. ಅಪ್ಪೆ ಇಲ್ಲಡ ಆರಾಮಡಿತ್ತೆ ಕಣ್ಣನೆ ಇಲ್ಲಡ್ಲ ಆರಾಮಡುಲ್ಲೆರ್ ಆರ್ ಬಟರ್ಫ್ಲೈ ಅಕ್ಕ ಆರಾಮಡುಲ್ಲೆರ್. ಆ ತಿಕ್ಕುಜಿ ಒಂಜೆ ಲೆಕ್ಕ ತಿಕ್ಕುಜಿ ಅಪ್ಪಿಲ್ಲಡ್ ಸುಕ್ಕಿದ್ನ ಕಣ್ಣನಡ ಕಷ್ಟ. ಅವ್ವೇ ಮಂಡೆ ಬೆಚ್ಚ ಅಂದು ಎನ್ನಿಯ ಯಾನ್ ಅಂದ್ ಅಂದ್ ಅವ್ವೇ ಮಂಡೆ ಬೆಚ್ಚ ಅವ್ ಮಂಡೆಡ್ ತುಂಬೊಂದೇರತ್ತೆ. ಅರ್ ಪಂತನದ ಕೊಡೆ ಖಾರ ಮೇಲೆ ಖಾರ ಮಾಡಿ ಒಂದಿತ್ತೆ. ಕೀರ್ತಿ ಅಕ್ಕ ಸೂಪರ್ ಪನೊಂದುಲ್ಲೆರ್ ಆಂಡ್ ವನಸ್ ಆಂಡ ದಾದೆ ಕಜಿಪಿಯ ಕೀರ್ತಿ ಅಕ್ಕ ಕಜಿಪು ದಾದ ಕೀರ್ತಿ ಅಕ್ಕ. ಬಟಾರಕ್ ಜಾಬ್ ಉಂಡಗೆ ಏನ್ ಅರಡ. ಬಟರಕ್ಕ ಜಾಬ್ ಉಂಡುಗೆ. ಅಂಚತ್ತೆ ಅಂಚತ್ತೆ ಜಾಬ್ ಪೋಂದಿತ್ತಿನಾಗ್ಲಿ. ಬಟರ್ಫ್ಲೈ ಅಕ್ಕ ಇರೆ ಜಾಬ್ ಉಂಡೆ. ಇಂದೆ ಪೊಸತ್ತು. Techno S J games hi ಪನಂದಿರ hi. Hi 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 hi. Techno. ಹೇಗಿದ್ದೀರಾ, ಊಟ ಆಯ್ತಾ? ಹಾಯ್ ಟೆಕ್ನೋ ಇರ್ ಕನ್ನಡನೇ ತುಳುವೆ? ಕನ್ನಡ ಕನ್ನಡ. ಇರ್ ಕನ್ನಡನೇ. ಚಾನಲ್ ಉಂಡರ್ನ ನಿಮ್ ಚಾನಲ್ ಕೀರ್ತಿ ಇದಾ? ಅಕ್ಕಗ್ ಬೇಳೆ ಸಾಂಬಾರ್ಗೆ ಕೀರ್ತಿ ಅಕ್ಕಗ್ ಬೇಳೆ ಸಾಂಬಾರ್ಗೆ. ನಿಮ್ ಚಾನಲ್ ಇದಾ? ಅಂದೆ ಬೇಳೆ ಸಾಂಬಾರ. ಆನಾ ಪುಣ್ಣ. ಬರ್ಸೊಂಡೆ ಕೀರ್ತಿ ಅಕ್ಕ ಅಂಚಿ ನಿಗಲ್ನವರುಡು. ಗೇಮ್ಸ್ ಅವರೇ ಚಾನಲ್ ಇದೆಯೋ? ಬಟರ್ಫ್ಲೈ ಅಕ್ಕ ಉಲ್ಲಾರೆ. ಚಾನಲ್ ಉಂಡಕೇನ್ಲ ಈ ವಾಕ್ಲಂಜಿ ಪುದರ್ ಪುರ ಪುರ ಕಷ್ಟ ಕಷ್ಟದ ನಿಪ್ಪಿನ ಗೇಮ್ಸ್. ಸತೀಶಣ್ಣ ಮೀನು ಕೈತನ ಮೀನು ಗ್ಯಾರೆ. ಓ ದಾ ಇಂಚಿ ರಡ್ಡ್ ಪಾರ್ಸಲ್ ಮನ್ಪುಲಕ್ಕ ಪಾರ್ಸಲ್ ಮನ್ಪುಲ ಎರಡು. ಕೀರ್ತಿ ಅಕ್ಕ ಅಂಜಿ ಒಂಜಿ ರಡ್ಡ್ ಮೀನ್ ಪಾರ್ಸೆಲ್ ಅವೇ ಪೂರ ಇಕ್ಲ ಮಂಡೆ ಬೆಚ್ಚ ಮಲ್ಪಡೆ ಅವೇ ದಾದ ಮಲ್ಪುನು ಮತ್ತೆ ಅಲೆ ಬಟರ್ಫ್ಲೈ ಅಕ್ಕ ಪೂರ ಇಕ್ಲ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಅವೇ ದಾದ ಮಲ್ಪುನು ಮತ್ತೆ ಕಂಡನೆ ಇಲ್ಲಡ್ ಆರಾಮಯೆ ಬಟ್ ಬೇಲೆ ಉಂಡು ಆತೆ. ಆ ತೋಟ ಪುರಿತ ಜಾಸ್ತಿ ಬೇಲೆ. ಬಜ್ಜೆಯಿ ತಾರಾಯಿ ಪಜೀರು ಹಾ ಹಾ. ಕೌ ಡಾಗ್ ಕ್ಯಾಟ್ ಯಾವ್ ಜಾ ಇತ್ತು ಆ ಅವು ಎಡ್ಡೆತೆ. ಎಂಕ್ಲೆಲ ಆತುಂಡಿಯೇ. ಎಂಕ್ಲೇಲ ಉಂಡತ್ ಎಂಕ್ಲೇ ಎಂಕ್ಲೆಲ ಬಜ್ಜೆ ಆತುಂಡು. ಬೇಜಾರ್ ಇಜ್ಜಿ. ಬಜ್ಜೆ ಓಯ್ ಬೇಜಾರ್ ಜನ ಮಲ್ಪುಡಿ ಬೇಲೆಗ್ ಬಟರ್ಫ್ಲೈ ಅಕ್ಕ ಬೇಲೆಗ್ ಇಜ್ಜಿ. ಜನ ಬೋಡೆ ಬಜ್ಜೆ ಬೇಜಾರ ಜನ ಬೋಡೆ ಅಕ್ಕ. ಕೀರ್ತಿ ಅಕ್ಕ ಬರ್ಸ ಜೋರು ಬ ಅಂದೆ ಬರ್ಸ ಜೋರುಂಡೆ. ಇಂಚಿಜ್ಜಿ ಇಂಚಿಜ್ಜಿ. ಕೀರ್ತಿ ಅಕ್ಕ ಓಕೆ ಪನೊಂದುಲ್ಲೆರ್. ಮೀನ್ಗ ಬಟರ್ಫ್ಲೈ ಅಕ್ಕ ಜಾಬುಡು ಇತ್ತೆ ಇತ್ತೆಲ ಉಂಡು ಓ ಆರ್ ಜಾಬುಡೇ ಉಲ್ಲೆರ್ ಇತ್ತೆಲ. ಅಂಚ ಜಾಬ್ ಅರೆ ಫುಲ್ ಬಿಸಿ ಅಂಚಾರೆ ಬೆಚ್ಚ ಆಪುಂಡು. ಅವು ದಾದ ಗೊತ್ತ ಪಜ್ಜಿರ್ ಪೂರ ಮಲ್ಪಡತ್ತ ಕೊಯ್ಯಡತ್ತ ಪಜ್ಜಿರ್ ಪಜ್ಜಿರ್ ತಪ್ಪು ನಾಯಿಲೆನ ಬೇಲೆ. ಡೈಲಿ ನಾಯಿ ದೆಕ್ಕುನಿತ್ತಿನ ರಗಲತ. ಅಂಚಾರೆ ಬೆಚ್ಚ ಆಪುಂಡು. ಬೇಲೆ ಪೂರ ಜನಕ್ಲ ಉಂಡಿ ಅಲ್ಲೇ ಬಟರ್ಫ್ಲೈ ಅಕ್ಕ ಬೇರೆ ಪೂರ ಜನಕ್ಲ ಉಂಡಿ. ಒನಸ್ ಆಂಡಾಕೆನಂದುಲ್ಲೆರ್ ಒನಸ್ ಮೆರಳ ಆಂಡ್ ಎನ್ನ ಎನ್ನ ಆತುಂಡು. ನಾವು ಎಂಕಲ್ನ ಬಡ ಅಂಡ ಉನ್ಪುನೆ ಅವು ತೂವರೆ ಟೈಮ್ ಇಜ್ಜೆರ್ ಇಜ್ಜಿ ಟೈಮ್ ಒಟ್ಟು ಇಜ್ಜಿ ಒನಸ್ ಇಜ್ಜಿ ಏರೆ ಒಟ್ಟು ಬಡ ಒನಸ್. ಆಂಡ ದುಮ್ ದುಮ್ ಪೋದು ಒನಸ್ ಮಲ್ತ ಬರ್ಪೆರ್. ಮೇರೆ ಮುಕ್ಲೆ ಮೇರೆ ಕಾತುಂಡ ಅಂದ್ ಬಂಜಿದ ಪುರಿಕ್ಕು ಪೂರ ಸೈವ. ಅಲ್ಲೇ ಬಟರ್ಫ್ಲೈ ಅಕ್ಕ ಬೇಲೆ ಮಾ ಮಾತ ಪೂರ ಜನಕ್ಲ ಉಂಡಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂಡ ಅರೆಗ್ ಒಂಚೂರು ಬೇಲೆ ಜಾಸ್ತಿ ಉಂಡ ಅಂದ್ ಬಟರ್ಫ್ಲೈ ಅಕ್ಕಾಗ್ ಇಜಿಂಡ ಆತ್ ಟೆನ್ಷನ್ ಮಲ್ದಾಯೆರ್. ಅಕ್ಲೆಗ್ ನೈಟ್ ತಿಂಡಿ ಅವಡಿಗೆತ್ತ ಆರ್ ಪನ್ನೆತ್ತ ಒನಸ್ ತಿಂಡಿ ಅವಡುಂದು. ಕೀರ್ತಿ ಅಕ್ಕ ದಾದ ಕಜಿಪು ಕೇಂಡೆರಲ್ಲ ಪನ್ನ. ಉಪ್ಪಡಚ್ಚಿರಿ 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 ಅಕ್ಕ ಕಜಿಪು ಮೀನ್ ರಡ್ಡ್ ಪಾರ್ಸಲ್ ಇಂಚಿ ಕಡಪುರ್ಲೆ ಒಣಸಾತ್ ಜನ ನನ ಅವಡು ಅಂಚ ರಡ್ಡ್ ಮೀನ್ ಕಡಪುರ್ಲೆ ಎಂಕ್ ಆತೊಂದು ಇಪ್ಪುಯೆರ್ ಏತ್ ಪೊರ್ತು ಮೀನ್ ಬರ್ಪುಂಡು ಪಂಡುದು ಬಟ್ಟಲ್ ದೀದ್ ರೆಡಿ ಮಲ್ತಿಯೊನ್ಬ ಅತ. ಆಂಡ ಆಂಡ್. ಕೀರ್ತಿ ಅಕ್ಕ ಕೇಂಡೆ. ಕೇಂಡೆಜ್ಜಿ ಗೊತ್ತುಜಿ ಯಾನ್ ಚೂರು ಫಾಸ್ಟ್ ಬಂಡಕ. ಬೇಲೆ ಮಲ್ತುಂಡ ನೈಟ್ ಎಡ್ಡೆ ನಿದ್ರೆ ಬರ್ಪುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಂದು. ಅರೆ ತಪ್ಪು ಬಜಿರ್ತು ರಾತ್ರಿ ಪೇರಾರ ತಪ್ಪು ಬಜಿರ್ ಕೊನಾರ. ಪಗೆಲ್ಡ್ ದೂರ ಪೋಯೆರ್ ಬಟರ್ಫ್ಲೈ ಅಕ್ಕ ಆರ್ ಡ್ಯೂಟಿ ಉಲ್ಲೆರ್ ಇತ್ತೆಲ್ಲ ಬಿಸಿ ಬಿಸಿ ಉಲ್ಲೆರ್ ಆರ್. ಪಾಪಯ್ಯ ಶಾಲೆ ಪೋಂದಿತ್ತಿನಕ್ಲಂಡ ಕಾಲೇಜ್ ಜಾಬ್ ಇತ್ತಿನಕ್ಲಂಡ ಪಾಪ ಪಕ್ಕಕ್ ಮಲ್ತಂತ್ರ ಅಪ್ಸತೆ ಬೇಲೆ ಪುರ ಊರುಡು ಇತ್ತಿನಕ್ಲಂಡ ರಪ ರಪ ಫಾಸ್ಟ್ ಬೇಲೆ ಆಲ್ತುದು ಅಭ್ಯಾಸ ಉಂಡು. ಪಾಪ ಶಾಲೆ ಪೋಂದಿತ್ತೆರ್ನ ಬೇಲೆ ಪೋಂದಿತ್ತೆರ್ನ ಬಂಗತೆ ಒಂಜಿ ವರ್ಷ ಐನತೆ ಬಂಗತೆ ಪಾಪ. ಒಂಜರೆ ವರ್ಷ ಆತನಿಗೆ ಅರ್ಧ ಇಜ್ಜ ಕೂಡ. ಅರ್ಧ ಇತ್ತುಂಡ ಅತ್ತೊಂದು ಸಟ್ಟ ಅವರ ಸುಮಾರು ಟೈಮ್ ಬಡತೆ ಒಂಜೆ ಸಿಕ್ ರಡ್ಡ್ ವರ್ಷ ಇತ್ತಿನಲ್ಲ. ಅಂಚ ಇಲ್ಲಡತ್ತೆ ಪ್ರೀತಿ ತೂಪೆರು ಒಂಜಿ ಎಲ್ಯ ಕಟ್ಟ ಮುಳ್ಳು ಎಲ್ಯ ಕಟ್ಟ ಉಂಬುಡ ಅನ್ನ ಪಾಪ ಅರೆಗ್. ಅಂದ್ ಆರ್ ಕಟ್ಟಡ ತುಂಬುವೆರ್ ಪೊಕ್ಕಡೆ ಆರ್ ಕಟ್ಟ ತುಂಬುನ ಐತಲಕ ಉಲ್ಲೆರ. ಅರೆಗ್ ತೋಜುನಿ ಇರೆಗ್. ಬೊಕ ಯಾನ್ ತೂತೆ ಅರೆನ್. ಆರ್ ಕಟ್ಟ ತುಂಬಿಲೆಕ್ಕ ಇಜ್ಜೆರ್ ಆರೆರೆಲ್ಲ ಕಟು ಪಾಡುವೆರ್. ಐಕೆ ಅರ್ನ ಕನ್ನಡ ಆರ್ ಇತ್ತೆರ್ಡ ನೆರುವೆರ್ ಮಾರ್ರೆ ಎಂಕ್. ಅರ್ನ ಕನ್ನಡಗೆ ನೇರ ಆರ್ ಇಜ್ಜೆರ್ ಅಂದತ. ಉಲ್ಲೇರ ಅಲ್ ಮಿತ್ತ್ ಕುಲ್ಲೊಂದುನ. ಉಲ್ಲೆರಾ. ಟೈಪ್ ಮಲ್ಪೊರ್ಚ ಎಂಚಿನ ಲ್ಯಾಪ್ಟಾಪ್ ಟೈಪ್ ಆರ್ ಮಲ್ಪೊರ್ಚ ಇತ್ತೆ ಮೊಬೈಲ್ ಟೈಪ್ ಟೈಪ್ ಮಲ್ತುಲ್ಲ ಇತ್ತೆ ಮಲ್ಪೊರ್ಚ. ಮಲ್ಲ ಮಲ್ಲ ಬುಡ್ಪೆರ್ ಇತ್ತೆ ಬಾಣ ಫುಲ್ ಉದ್ದ ಇತ್ತೆ ಬರ್ಪುನ ಓದರ ಮಾತ್ರ ಕನ್ನಡಕ ದೀವೊಡಾಪುಂಡು ಅಂದ್ ಗೊತ್ತುಜ್ಜಿ. ಇತ್ತೆ ಬರ್ಪುಂಡು ಅಲ್ ಬರೊಂದುಂಡು. ಕೀರ್ತಿ ಅಕ್ಕ ಉಲ್ಲರಾ. ಸ್ಟ್ರಕ್ ಆತುಜಿ ಏಮಕ್ಕ ಪೋತುಂಡ ಆತ್ ಕಾರ್ ಪೋಯೆರ ಅಂದ್ ದೋಣಿ ಪೋತುಂಡ ಅಂದ್. ಉಂದು ಗೇಮ್ಸ್ ದಾಲ ಪೋತುಂಡ ನಾಯಿ ಪಂಡುದು. ಉಂದು ಎ ಸಿ ಡಬ್ಲ್ಯೂ. ಕಮೆಂಟ್ ಬರೊಂದಿಜ್ಜಿ. ಅಂಚನೆ ಉಂಡು ಮಾರ್ರೆ. ಕಮೆಂಟ್ ಬೈದಿಜಿ ಉಂದು ಇತ್ತೆ ಬತ್ತುಂಡ. ಸತೀಶಣ್ಣ ಪಾತೆರ್ನ ಕೇನುಂಡತ್ತೆ. ಅರ್ ಕೇಂಜಿನಲ್ಲ ಕಮೆಂಟ್ ಪಾಡಿಯೆರ್ ಮುಲ್ಲ ಎಂಕ್ಲೆಗ್ ನೆಟ್ವರ್ಕ್ ಇಜ್ಜಿಂಡ ಬರಂದಿಯಾ. ಮೂಜಿ ಜನ ಐಟ್ ಉಲ್ಲೆರ್ ಒಂಜಿ ಕಮೆಂಟ್ ಪಾಡ್ಲೆ. ಪತ್ತೆರ್ ಮಣಿ. ಪ್ರಾಬ್ಲಮ್ ಇಜ್ಜತ್ತ. ಅವ್ ನೆಟ್ವರ್ಕ್ ಪ್ರಾಬ್ಲಮ್. ಅಲ್ ಗೊತ್ತಾಪುಂಡ. ಪಾತೆರ್ನಾಕೇನುಂಡೇ ಕಮೆಂಟ್ ಬರೊಂದಿಜ್ಜಿ. ಕುಡ ಅಂಚನೆ ಆಂಡ ಏ ಅವು ಏರು ಉಂದು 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 ಪಾತಿರ ಮೇರು. ಏರು? ಕುಡ ಸ್ಟಕ್ ಆತನಂದಿ. ರಡ್ಡ್ ಜನ ಉಲ್ಲೆರ್. ಸತೀಶಣ್ಣ ಇತ್ತೆ ಬರ್ಪುಂಡು ತೂಲೆ ಕಮೆಂಟ್ ಬಟರ್ಫ್ಲೈ ಅರ್ನ ಅಂದೆ ಇತ್ತೆ ಬರ್ಪುಂಡು ಬರ್ಪುಂಡು. ಕೀರ್ತಿ ಅಕ್ಕ good night bye take care. ಈತ್ ಹೊರ್ತು ಲೈವ್ ಜಾಯಿನ್ ಆಯ್ಕ್ ಮಸ್ತ್ thanks ಅವೇ. ಮನಿ ವಿಲಾಕ್ಸ್ ದಾರ್ ಬತ್ತೇರು ಹಾಯ್ ಪನಂದುಲ್ಲೆರ್. ಹಾಯ್ ಮನಿ ವಿಲಾಕ್ಸ್ ಎಂಚೊಲ್ಲರ್ like done thank you thank you Mani vlogs. Good evening good evening ಇರೆಗ್ಲ good evening Mani vlogs. Hi all ಪನಂದುಲ್ಲೆರ್ ತೂಲೆ. ಹಾಯ್ ಇಲ್ಲ ಹಾಯ್ ಆಲ್ ಪನಂದುಲ್ಲೆರ್ ಮನಿ ವಿಲಾಕ್ಸ್ ದಾರ್ ಮಾತ್ರೆಗ್ಲ ಹಾಯ್ ಪನಂದುಲ್ಲೆರ್ ತೂಲೆ. ಹಾಯ್ ಪನ್ಲೆ ಮಾತಿರ್ಲ. ಇರು ಸಜ್ಜಿಗೆಗೆ ಕಾಪುಲೆ ಅವ ಸತೀಶ್ ಅಣ್ಣ ಇರು ಸಜ್ಜಿಗೆಗೆ ಕಾಪುಲೆ ಪನಂದುಲ್ಲೆರ್ ಬಟರ್ಫ್ಲೈ. ಇರೇನು ಒಂಜಿ ಪಿಲಿ ತುಂಬುಜೆ ಪನಂದುಲ್ಲೆರ್ ತುಲ್ಲೆ ನೆರೊಂದುಲ್ಲೆರ್ ಬಟರ್ಫ್ಲೈ ಅಕ್ಕ ಸತೀಶ್ ಅಣ್ಣ ಇರೇ ನೆರೊಂದುಲ್ಲೆರ್. ಬಟರ್ಫ್ಲೈ ಇಜ್ಜೆರಗೆ ಏನಂದ್ರೆ ಉಲ್ಲೇರು ಉಲ್ಲೇರು ಎಂಕ್ಲು ಉಲ್ಲ ಅವು ಮಿಸ್ಟೇಕ್ ಆದಿತ್ತಂಡು. ಯಾನ್ಲ ಪೋಪೆ ಬಾಯ್ ಪೋಡ್ಚಿ ಪೋಡ್ಚಿ ಪೋಡ್ಚಿ. ಅವರ ಮೆಸೇಜ್ ಅವರ ಸ್ಟ್ರಕ್ ಆಪುಂಡು ಅಂಚ ಆಯ್ಜಾವ. ಉಲ್ಲೇರಿ ಬಟರ್ಫ್ಲೈ ಅವೇ ಏರ್ಲ ಪೋತುಜೆರ್. ಪಿಲಿ ಎಂಕ್ ದಾಲ ಮಲ್ಪುಜಿ. ಖಾಲಿ ಎಲು ಇಪ್ಪುನ ಎನಡ. ಪಿಲಿಕಿ ಬೇಜಾರ ಆಪುಂಡು ಎಂಕ್ ತೂದು ಅಂದಿ ಅಲೆ ಬಟರ್ಫ್ಲೈ ಅಕ್ಕ ಪಿಲಿ ದಾಲ ಮಲ್ಪುಜಿ ತೂದು. ಇದುರ ಯಾನ್ ಪೋಪೆದೆ ಪನಂದುಲ್ಲೆರಲ್ಲ. ಯಾನ್ ಪೋಪೆದೆ ಪನಂದುಲ್ಲೆರ್ ಬಟರ್ಫ್ಲೈ ಅಕ್ಕ ಉಲ್ಲೆರ್ ಉಲ್ಲೆರ್ ಏರ್ಲ ಪೋತುಜೆರ್. ಅಂಚ ಉಲ್ಲೆರ್ ಏರ್ಲ ಪೋತುಜೆರ್ ಪೋಂಡ ಗೊತ್ತಾಪುಂಡು ಪೋಂಡ ಪನ್ಪೆರ್. ಒಡೆಗು ಪೋಪುನ ನನ್ನ ನನ್ನ ಗಮ್ಮತ್ತು ಅಂದ್ಯ ನನ್ನ ಗಮ್ಮತ್ತುಂಡು ಒಳ್ಳೆ ಬಟರ್ಫ್ಲೈ ಅಕ್ಕ ಒಡೆ ಪೋಪುನ ನನ್ನ ಗಮ್ಮತ್ತುಂಡು ಪನಂದುಲೆ ಸತೀಶನ್ನೇ ಬಟರ್ಫ್ಲೈ ಅಕ್ಕ ನನ್ನ ಗಮ್ಮತ್ತುಂಡುಗೆ ಪೋರ್ಚೇರು ಅಂಚ ಮಾತ ವಿಷಯ ಆತ ಅಂದಿ ಅಂಚ ಮಾತ ವಿಷಯ ಅಂಚ ಮಾತ ವಿಷಯ ಮಸ್ತ್ ಮಸ್ತ್ ವಿಷಯ. ಸತೀಶ್ ಅಣ್ಣ ಅಂದು ಪನಂದುಲೆರ್ ಅಗಲ್ ಪೊಸ ಜನ ಬತ್ತನಗಲ್ ದೂರ ಪೋಯೆರ್. ಮನಿ ವಿಲಾಕ್ಸ್ ಓಲಾರ್ ಉಲ್ಲಾರೆ ಮನಿ ವಿಲಾಕ್ಸ್ ಮನಿ ವಿಲಾಕ್ಸ್ ಉಲ್ಲಾರೆ. ಎ ಸಿ ಡಬ್ಲ್ಯೂ ಕ್ರಿಯೇಷನ್ ಬನಲೆಡ್ ಸಜ್ಜಿಗೆ ಉಂಡು ಪಂಡುದು ದೂರನಾ ಪೋಯೆರ್. ಸತೀಶ್ ಅಣ್ಣಗ್ ಎಂಚ ಮದಿಮೆ ಉಂಡುಗೆನ ಅಣ್ಣ ಪನೊಂದುಲ್ಲೆರ್. ಗೊತ್ತುಜಿ ಬಟರ್ಫ್ಲೈ ಅಕ್ಕ ಮದಿಮೆ ಉಂಡದಾದ ಅಂದ್ ಗೊತ್ತುಜಿ. ಆರ್ ಚೂರು ಪ್ರಾಬ್ಲಮ್ ಇತ್ತೆರ್ ಅಂಚ ಮದಿಮೆ ಇತ್ತೆ ಉಂಡದಾದ ಅಂದ್ ಗೊತ್ತುಜಿ. ಸತೀಶ್ ಅಣ್ಣ ಅಲೆಕ್ ಏನೊಂದುಲ್ಲೆರ್ ಇರೆ ಮದಿಮೆ ಉಂಡುಗೆನ ಅಂದ್. ಆರ್ ಚೂರು ಪ್ರಾಬ್ಲಮ್ ಇತ್ತೆರ್ ಅಂಚ ಮದಿಮೆದ ಪೂರ ಅಂದಾಜಿ ಮಲ್ದೆರ ದಾದ ಅಂದ್ ಗೊತ್ತುಜಿ ಅಕ್ಕ. ಆರ್ ಕಾಮಿಡಿ ಪಾತೆರೊಂದುಲ್ಲೆರತೆ. ಅಂಡ ಆರುಲ ಮಸ್ತ್ ಕೀನ ಪನ್ಪುನು ಮಸ್ತ್ ನೆಟ್ಟುಲ್ಲೆರ್ ಆರ್ಲ ಆಂಡ ಕಾಮಿಡಿ ಪಾತೆರೊಂದುಲ್ಲೆರ್ ಅಂಚ ಇಪ್ಪುನ ಖುಷಿ ಆಪುಂಡು. ಸತೀಶಣ್ಣ ತುಲೆ ಬಟರ್ಫ್ಲೈ ಅಕ್ಕ ಕೇನೊಂದುಲ್ಲೆರ್ ದಾದಾಂಡಲ ಪನ್ಲೆ ಅರೆಗ್. ಅರೆಗ್ ದಾದ ಪ್ರಾಬ್ಲಮ್ ಸಜ್ಜಿಗೆ ತಿನ್ರ ಹುಷಾರ್ ಉಲ್ಲೆರ್ ಬೊಕ ಅಂದೆ ಹುಷಾರ್ ಉಲ್ಲೆರ್. ಈರ್ ಪಂಡರತೆ ಮದಿಮೆ ಆಂಡ ಕಿರಿ ಕಿರಿ ಅಂದು. ಆರ್ ತೆಲ್ತೊಂದುಲ್ಲೆರ್ ಬಟರ್ಫ್ಲೈ ಅಕ್ಕ. ಸತೀಶ್ ಅಣ್ಣ ಉಂಡೆ ಮದಿಮೆ ಮದಿಮೆ ಇತ್ತಿನ ಪನ್ಲೆ ಮಾರ್ರೆ ಎಂಕುಲ ಬರ್ಪ. ಯಾನ್ ಪಂತುಜಿ ಕಿರಿ ಕಿರಿ ಪಂಡುದು ಬೇಲೆ ಬಂಗ ಆಪುಂಡು ಪಂತುನಿ ಯಾರ್ ಸತೀಶ್ ಅಣ್ಣ ತುಲೆ ಸತೀಶ್ ಅಣ್ಣ ಇಲ್ಲಡ ಅಂಚ ಬೇಲೆ ಇಜ್ಜಿ. ಸತೀಶ್ ಅಣ್ಣ ಉಂಡ ಮದ್ಮೆ ಉಂಡಕೇನಂದುಲ್ಲೆರ್ ಬಟರ್ಫ್ಲೈ ಅಕ್ಕ ತುಲೆ. ಪೊಣ್ಣು ಸಿಕ್ಕುಜಿ ಪನೊಂದುಲ್ಲೆರ್. ಬಟರ್ಫ್ಲೈ ಅಕ್ಕ ಅಂಚಿ ನಿಗಲ್ನ ಊರುಡು ಓಲ ಪೊಣ್ಣು ಇತ್ತಿನ ಪನ್ಲೆ ಅವೆರೆಗ್. ಸತೀಶ್ ಅಣ್ಣಗ್ ಪೊಣ್ಣು ಇತ್ತಿನ ಪನ್ಲೆ ಪೊಣ್ಣು ಇತ್ತಿನ ಮದ್ಮೆ ಆಪೆರ್ಗೆ ಪೊಣ್ಣು ಸಿಕ್ಕುಜಿಗೆ ಅರೆಗ್. ಅವು ಪೂರ ಎರೆಗ್ ಅವು ಕಿರಿ ಕಿರಿ ಅತೆ ಅಣ್ಣ ಉಂದು ರಗಾಲೆ ಇಜ್ಜಿ. ಮದ್ಮೆ ಆಲೆ ಸತೀಶ್ ಅಣ್ಣ. ತಿಕ್ಕರೆ ದಾದವು ನಾಡೋಡು ನಮ ಅಂದ ಅಂದ ಅಲೆ ಸತೀಶ್ ಅಣ್ಣ ತುಲೆ ಬಟರ್ಫ್ಲೈ ಪನೊಂದು ತಿಕ್ಕರೆ ದಾದವು ನಾಡೋಡು ನಾಂಡ ತಿಕ್ಕು ನಾಡ್ಜಿಂಡ ತಿಕ್ಕುಂಡ ಪನೊಂದುಲ್ಲೆರ್ ಅಲೆ ಸತೀಶ್ ಅಣ್ಣ ನಾಡೋಡ್ಗೆ. ಸತೀಶ್ ಅಣ್ಣ ಇತ್ತೆ ಒಂಚಿಲ ಪೋಪುಜಾರ ಇಲ್ಲಡೆ ಇಪ್ಪುವರ ಇಂಚ ಪಿದಾಯಿ ಪೂರ ದೂರಲ ಪೋಪುಜಾರೆ ಸತೀಶ್ ಅಣ್ಣ. ಜಾಸ್ತಿ ಇತ್ತು ಇಲ್ಲಡೆ ಇಪ್ಪನ ಪಿದಾಯಿಪುರ ಪೋಪರ ಒಡೆಗ್ ಪೋಪುನ ನಾಡೊಂದು ಪೊನ್ನು ಇತ್ತು ನಡೆ ಪೋಡು ನಾಡೊಂದು ಏರ್ನ ಇಲ್ಲಡೆ ಪೊನ್ನುಂಡು ತೂವೊಡು ಪೂರ ಪೋಡು ಪೋಪೆ ಅಣ್ಣ ಐತೆ ಪೂರ ಕರೆಕ್ಟ್ ಇರ ಪೂರ ಕರೆಕ್ಟ್ ಆತರ ಇತ್ತೆ ಸತೀಶ್ ಅಣ್ಣ ಇತ್ತೆ ಕರೆಕ್ಟ್ ಫುಲ್ ಲಾಂಗ್ ನಡಪರ ಆಪುಂಡ ಇತ್ತೆ ದೂರ ಪೂರ ನಡತ್ ಪೋರ ಆಪುಂಡ ಗಾಡಿ ಗಾಡಿ ಉಂಡೆ ಸತೀಶ್ ಅಣ್ಣ ಬೈಕ್ ಉಂಡ ಎರಡ ಆ ಬೈಕ್ ದಾದ ಆತುಂಡಿ ಅನ್ನಿ ಬೈಕ್ ಉಂಡಾ ಪೆಟ್ಟು ತಿನ್ಪುನನೆ ಪನ್ಪರನ ಇಜ್ಜಿ ಸತೀಶ್ ಅಣ್ಣ ಅಂಚ ಅತ್ತಿಯೇ ಪೆಟ್ಟು ತಿನ್ಪುನ ಪನ್ನಿ ಅತ್ತು ಪೊನ್ನಿತ್ತು ನಡೆ ಪೋಡು ಪಂಡ ಅಂಚ ಪೋಪುನ ಅತ್ತಿಯೇ ಮದಿ ಮದಿಮೆ ಅವರ ಪೊಣ್ಣು ಇತ್ತುನ ಇಲ್ಲಡೆ ಕೇನೊಂದು ಪೋಡು ಪನ್ನಿ ಈರ್ ಅಂಚೆ ಅನ್ಯಾರ ಯಾನ್ ಅಂಚ ಬನ್ನಿ ಅತ್ತು ಯಾನ್ ಈರೆಗ್ ಅಂಚ ಪನ್ನುವೆನ ಮಾರ್ರೆ ಇರೆಗ್ ಪೆಟ್ಟು ತಿನ್ಪವನ ಬೆಲೆ ಮಲ್ಪುಜಿ. ಅಚ್ಚಿ ಸತೀಶಣ್ಣ ಗಾಡಿ ಉಂಡೆ ಬೈಕ್ ಬೈಕ್ ದಾದ ಆತುಂಡಪ್ಪಗ ಬಟರ್ಫ್ಲೈ ಅಕ್ಕ ಕೂಡ ಬೇಲೆ ಪೋಯಿರಂದು. ಯಾನ್ ಪೋಪೆ ಅವ ನನ ಅಣ್ಣ ಬಾಯ್ ಅಕ್ಕಗ್ ಒಂಜಿ ಎನ್ನ ಲೆಕ್ಕಡ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಪನ್ನಿ ಓಕೆನಾ ಇರೆಗ್ಲಾ ಗುಡ್ ನೈಟ್ ಅವ ಅಣ್ಣ ಡ್ಯೂಟಿ ಉಂಡು ನನ ಎಂಚಿನ ಡ್ಯೂಟಿ ಮಾರೆ ನನ ಬೈಕ್ ಇಜ್ಜಿ ಅಣ್ಣ ಪೂರ ಪೊಡಿ ಆತುಂಡು ಪನೊಂದುಲ್ಲೆರ್ ಮತ್ತೆ ಬೈಕ್ ಪೂರ ಪೊಡಿ ಆತುಂಡು ಇನಿ ಫುಲ್ ಫ್ರೀ ಪಂಡರ್ ಅತೆ ಎಕ್ಕಡ ಆರ್ ಪೊಕ್ಕಡೆ ಅನ್ನಿ ಆರ್ ಪೊಕ್ಕಡೆ ಅನ್ನಿ ಬಟರ್ಫ್ಲೈ ಅಕ್ಕ ಆರ್ ಡೋಂಗಿ ಡೋಂಗಿ ಬುಡ್ಪೇರ್ ಆರ್ ಆರ್ ಸುಲ್ಲೆ ಪನ್ನಿ ಮಾರ್ರೆ. ಆರ್ ಪೋದಾನಂದ್ ಅತೆ ಬಟರ್ಫ್ಲೈ ಅಕ್ಕ ಪೋದಾನಂದ್ ಫ್ಲೈಟ್ ಓ ಪೊಸ ಬೈಕ್ ಗೆತೊನ್ನಿ ಯಾನ್ ಒಂಜಿ ವರ್ಷ ಆತಿನಿ ಆತೆ ಪೂರ ಪೊಡಿ ಆಂಡ್ ಪನೊಂದುಲ್ಲೆರ್ ಛೆ. ಒಂಜಿ ವರ್ಷ ಆಯಿನ ಬೈಕ್ ಮಾರ್ರೆ. ಅಂದ್ ಮಾರ್ರೆ ಬೈಕ್ ಆಂಡಲ ಮಲ್ಲೆ ಜೀರ್ ಉಲ್ಲರತ ಇರೆಗ್ ಒಂಜಿ ಆತ್ ಆಯಿನನೆ ಮಾರ್ರೆ. ಅವ್ವೇ ಇಂದು ಬೈಕ್ ಆಂಡಲ ಬೊಕ್ಕ ಆಂಡಲ ದೆತ್ತೊನೊಲಿ. ಪಲ್ಸರ್ ಪಲ್ಸರಾ. ಹಾ ಪೊಸ ಬೈಕ್ ಮಾರ್ರೆ. ಗುಲಾಬಿ ಸೀತಾರಾಮ್ ಬತ್ತೆರ್. ಪಲ್ಸರ್ ಬೈಕ್ ಲೋನ್ ಪೂರ ಇತ್ತುಜ ಸತೀಶಣ್ಣ? ಗಾಡಿಗೆ ಲೋನ್ ಇತ್ತುಜ? ಅದು ಕ್ಯಾಶ್ ಹಿಡ್ದೆತ್ತನೆ. ಪೂರ ಜನ ಪಂತೆರನ್ನ ಅಲ್ಪ ಅವು ಪೋತುಂಡು ಅಂದ್ ಎಂಕ್ ಚೆಕ್. ಅವು ಅಲ್ಪಯೇ ಓಲ್ ಆಕ್ಸಿಡೆಂಟ್ ಆತನ ಇರ್ ಮುರಾನಿ ಪಂಡಾರ ಅಂದ್ ಮರ್ದಾದ ಅಂದ್ ಗೊತ್ತಾಯ್ತು. ಅಂಚ ಪನ್ಪುನ ಕೇನುತೆ. ಲೋನ್ ಅನ್ನ ಲೋನ್ ಬೊಕ್ಕ ಗಾಡಿಗೆ ಬೊಕ್ಕ ಲೋನ್ ದಾದಾಂಡಿ. ಹಾ ಹಿರಿಯಾಡ್ಕ ಹಿರಿಯಾಡ್ಕಡತೆ. ಇರೆಗ್ ಅಂಚ ಪನ್ಪುನ ಕೇಂದ್ ನಂದತೆ. ಪೂರ ಜನ ಪಂತೆರನ್ನ ಅಲ್ಪ ಅವು ಪೋತುಂಡು ಅಂದ್ ಅಂಚ. ಹ್ಮ್ ಹ್ಮ್ ಮಸ್ತ್. Mister Dhoni, I am back brother. Okay okay, ಬಲೆ ಬಲೆ. ಇರ್ ದೂರ ಪೋಯಿನಿ ಧೋನಿ ಅಣ್ಣ. ಆರ್ನ ಬ್ಯಾಟಿಂಗ್ ಫೀಲ್ಡಿಂಗ್ ದಾದನ ಮಲ್ತ್ ಬತ್ತಿನಾರು. ಎಕಡ್ ಪೋತೆರ್ ಇತ್ತೆ ಬತ್ತೆರ್. ಸತೀಶ ನಾವು ಬೊಕ್ಕ ಬೈಕ್ದ ಲೋನು ಎಂಚ ಏನ ಅಲ್ಪೇರಿ ಅಂಚ ಅಂಡ ಗಾಡಿದ ಲೋನು ದಾದಾಪುಂಡು? ಎಂಕ್ ಮತಿಯೇ ಪೋತುಜನ್ನ ಅಂದೆ. ಇರೆಗ್ ಪಾತೆರ್ನ ಪೂರ ಕೇನೊಂದಿತ್ತಿನ ಅಂಚ ಪನ್ನಗತೆ. ಬೊಕ್ಕ ಗಾಡಿದ ಲೋನ್ ಇತ್ತುಂಡ ಲೋನ್ ಇತ್ತುಂಡ ಗಾಡಿ ಪೊಡಿ ಆಂಡತ್ತ ದಾದ ಅಲ್ಪೇರು? ಬಟರ್ಫ್ಲೈ ಅಕ್ಕ ಪೋಯಿನೆ ಮಾರೆ ಪಂಡುದು. ಬೊಕ್ಕ ಪಿರ ತಿರ್ಗ್ ತೂಯಿಜೆರ್ ಸೀದಾ ಪೋಯಿನೆ ನಂದು. ಧೋನಿ ಅಣ್ಣ ದಾದಾ ಮಣಿ ಪೂಜಾರು. ಧೋನಿ ಅಣ್ಣ ಇರ್ನ ಚಾನೆಲ್ ಉಂಡಾ? ಯೂಟ್ಯೂಬ್ ಚಾನಲ್ ಉಂಡೆ? ಉಂಡರೆ ಉಂಡೆ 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 ಉನಸಾಂಡ್. ಧೋನಿ ಅಣ್ಣ ಚಾನೆಲ್ ಉಂಡಾ ಇರ್ನ? ಯೂಟ್ಯೂಬ್ ಚಾನಲ್ ಉಂಡೆ? ಬೈಕ್ದ ಇನ್ಸೂರೆನ್ಸ್ ಕಾಸ್ ಲೋನ್ಗ್ ಸಮ ಆಂಡು ಅಣ್ಣ. ಅಂಚ ಆಂಡತೆ. ಬೈಕ್ದ ಇನ್ಸೂರೆನ್ಸ್ ಕಾಸ್ ಲೋನ್ಗ್ ಸಮ ಆಪುಂಡು ವಡೆಗೆ ಕ್ಲೋಸ್ ಮಲ್ತ್ ಬುಡ್ಪೆರ್ ಅಂದ್ ಇನ್ಸೂರ್ದ ಲೋನ್ಗೆ ಅತೆ. ಅಂಚ ಇಜ್ಜಿ ಅಣ್ಣ ಪನೊಂದುಲ್ಲೆರ್ ಅಂದೆ ಇಜ್ಜೆ. ಓಕೆ ಧೋನಿ ಅಣ್ಣನ ಊರು ಓಲಿಯೇ? ಇನಿ ರಜೆ ಕೊರ್ತುಜೆರ್ ಅಣ್ಣ. ಇನಿ ರಜೆ ಕೊರ್ತುಜೆರಾ ದೂರ ಶಾಲೆಗ್? ಅವಾಗ ಕೋಡೆ ಬರ್ಸ ಬತ್ತುಜತೆ ಕೋಡೆ ಅಂಚ ರಜೆ ಕೊರ್ತುಜೆರ್ಗೆ. ಎಲ್ಲೆ ಬತ್ತಂಡ ರಜೆ ಕೊರುವೆರ್ ಅವೇ. ಈರ್ನ ಊರು ಓಲು ಧೋನಿ ಅಣ್ಣನ? ಪನ್ಲೆ ಮಾರ್ರೆ ಈರ್ ಒಲ್ತಾರ್ ಏರ್ ಏರ್ ಪುದರ್ ಪನ್ಲೆ. ಹೆಬ್ರಿ ಹೆಬ್ರಿದಾರ್ ಏರ್? ಐಪಿಎಲ್ ಗೆ ಪನೊಂದುಲ್ಲೆರ್. ಈರ್ ಹೆಬ್ರಿದಾರ? ಪುದರ್ ದಾದೆ ಈರ್ನ? ಹೆಬ್ರಿ ಹೆಬ್ರಿ ದಾರನ ಪುದರ್ ದಾದೆ. ಬೌದ್ಧರ ಹೆಬ್ರಿಗ್, ಹಾ ಹೆಬ್ರಿಗ್ ಬೈದೆ, ಹೆಬ್ರಿಗ್ ಬೈದೆ. ಹೆಬ್ರಿಗ್ ಹೆಬ್ರಿಡ್ ಒಂಜಿ ದೇವಸ್ಥಾನ ಉಂಡತೆ, ದಾದ ದೇವಸ್ಥಾನವು ಬೊಕ್ಕ ಹೆಬ್ರಿಡ್ ಎಡೆಲ ಪೋತುಜಿ, ಅವ್ಲೊಂಜಿ ದೇವಸ್ಥಾನ ಉಂಡತ್ತ, ಮದಿಮೆಯಾಗ ಪೋದಿತ್ತೆ. ಯಾನ್ ಬೈಕ್ ಹೆಬ್ರಿಡ್ ಗೆತೊನ್ನಿ ಬಜಾಜ್ ಶೋರೂಮ್ ಡನ್ನ ಅಂದೆ. ನನಗ್ ಕೂಡ ಬೈಕ್ ದೆಪ್ಪರುಂಡೆ ಸತೀಶ್ ಅಣ್ಣಗ್. ಬೈಕ್ ದೇತನಾರ ಉಂಡ ಆಯ್ತು ನಾನ. ಹಾ ಅನಂತ ಪದ್ಮನಾಭ ದೇವಸ್ಥಾನ ಅಂದ ಅಂದಿ ಅಂದು ಧೋನಿಯನ ಅನಂತ ಪದ್ಮನಾಭ ದೇವಸ್ಥಾನಕ್ಕೂ ಬತ್ತಿತ್ತೆ. ಅವ್ವೇ ಅವ್ವೇ. ಶಿವಾಚಾರ್ಯ ಹಾಯ್ ಪನಂದುಲ್ಲೇರ್. ಹಾಯ್ ಶಿವಣ್ಣ, ಎಂಚ ಉಲ್ಲರ್? ವನಸಾಂಡೆ ಶಿವಣ್ಣ ಮೇರ್ ಕನ್ನಡ ನಂದತ ಶಿವನ್ನಿ. ನನ್ನ ರಿಕ್ಷಾ ಅಣ್ಣ ಮುಲ್ಪ ಫುಲ್ ಬಾಡಿಗೆ ಸಿಕ್ಕೊಂಡು ಅಣ್ಣ ಗುರ್ತದ ಪುರ ಅಂದೆ. ಅಂಚ ರಿಕ್ಷಾಡೆ ಬಾಡಿಗೆ ಮಲ್ಪರ ಆಪುನತ, ಅಂಚ ಇರೆ ಬೇಲೆ ಮಲ್ಪರ ಪುರ ಒಂದು ಬೇಲೆ ಮಲ್ಪರ ಆಪ್ತತೆ, ಬಾಡಿಗೆ ಮಲ್ಪುನತೆ. ನನ್ನ ನನ್ನ ಗಾರೆ ಕೆಲಸ ಪುರ ಒಂದು ಕಲ್ಲು ಪುರ ದೆರ್ಪರ ಒಂದು. ಶಿವಾಚಾರ್ಯ ಇಲ್ಲ ಪನಂದುಲ್ಲೆರ್ ಇಲ್ಲ ಪಂಡ ಐರ್ ಕನ್ನಡತೆ ಶಿವಾಚಾರ್ಯ ಮುರಣಿ ತುಂಬಾ ದಿವಸ ಬತ್ತಿತ್ತೆರತೆ ಆಯ್ತು ಅವರು ಶಿವನ್ನೇ. ಬರದೆ. ನೀವು ಬರದೆ ತುಂಬಾ ದಿವಸ ಆಯ್ತು, ಎಲ್ಲಿ ಹೋಗಿದ್ದೀರಿ ಶಿವಣ್ಣ? ಆ ವಿರಾಟ್ ಕೊಹ್ಲಿ ಬತ್ತೇರು. ಒಟ್ಟೊಟ್ಟಿಗೆ ಬರಂದಿಲ್ಲ. ವಿರಾಟ್ ಕೊಹ್ಲಿ, ವಿರಾಟ್ ಕೊಹ್ಲಿ ಬತ್ತೇರತೆ. ಧೋನಿ ಅಣ್ಣ ಬಾಸ್ ಪನಂದುಲ್ಲೆರ್, ಹಾಯ್ ಬಾಸ್. ಅಕ್ಲು ರಡ್ಡ್ ಜನ ಒಟ್ಟೊಟ್ಟಿಗೆ ಅಂದು ಬರ್ತಾರೆ. ಅಣ್ಣ ಪನಂದುಲ್ಲೆ. ಅಂದ ಅಂದೆ ರಿಕ್ಷಾ ದೆಪ್ಪುಲೆ ಬೊಕ ಎಂಕುಲು ಮೇನೆ ಅಂಚಿ ಬತ್ತಂಡ ಅಂಚ ರಿಕ್ಷಾ ಪುರ ಬಾಡಿಗೆ ಮಲ್ಪರ ಆಪುಂಡು, ರಿಕ್ಷಾ ದೆಪ್ಪುಲೆ. ಶಿವಾಚಾರ್ಯ ನಿಮ್ಮದು ಊಟ ಆಯ್ತಾ? ನಮ್ದು ನಮ್ಮದು ಆಯ್ತು ಬ್ರೋ. ಆಯ್ತು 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 ಆಯ್ತು. ಆಯ್ತು, ನಮ್ದಾಯ್ತು, ಊಟ ಆಯ್ತು. ನೀವು ಎಲ್ಲಿ ನಿಮ್ದಾಯ್ತಾ? ಹೋಗಿದ್ದೀರಿ ಎಷ್ಟು ದಿನ, ಸುದ್ದಿ ಇಲ್ಲ ನಿಮ್ದು ಶಿವಣ್ಣ. ಶಿವಣ್ಣ ಒಂದು ಲೈಕ್ ಕೊಡಿ. ಶಿವಣ್ಣ ವಿರಾಟ್ ವಿರಾಟ್ ಕೊಹ್ಲಿ ಒಂಜಿ ಲೈಕ್ ಕೊರ್ಲೆ. ಅವೇ ಕೊಹ್ಲಿ ಧೋನಿ ಅನ್ನೆಲ್ಲ ಒಂಜಿ ಲೈಕ್ ಕೊರ್ಲೆ, ವಿರಾಟ್ ಅನ್ನೆಲ್ಲ ಲೈಕ್ ಕೊರ್ಲೆ. ಆಗ ರಡ್ಡ್ ಜನ ಒಟ್ಟೊಟ್ಟು ಪಂಡದ ಬರ್ಪುಂಡು ನಂದು. ಅಗಲ ಮೆಗ್ಗೆ ಬಲಯವು. ಅಂದ ಹ್ಮ್. ಅಂದಂದು ಗೆಸ್ ಮಲ್ತ ಬೊಕ್ಕ ಗೊತ್ತು ಜೈನಂದು. ಅಕ್ಲ ಅಮರ್ದಕ್ಲ ಅಂದೆತ ಒಂಜಿ ಲೆಕ್ಕ. ಅತ್ತ ಅತ್ತು, ವಿರಾಟ್ ಕೊಹ್ಲಿ ಇಲ್ಲ ಧೋನಿ ಇಲ್ಲ ಬೇತೆ ಬೇತೆ ಮರ್ದಾಗಲ ಅತ್ತು. ಜಪ್ತಿ ಪುದರ್ ಉಂತಂತ ಒಂಜಿ ಲೆಕ್ಕ ಉಂಡತ್ತ ಮುಂದೆ ಪೂರ ಕ್ರಿಕೆಟ್ ದಾನೆ ಫ್ಯಾಮಿಲಿ ಇಪ್ಪೊಡು. Cricket team. ಹ್ಮ್. ಕೈಪೇನಕೇನಂದುಲ್ಲೆರ್, ಕೈಪು ಪಚ್ಚಿರ್ ಪಡಚಿರ್ ಉಪ್ಪಡ್ ಪಚ್ಚಿರ್. ಪಡಚಿರ್ ಉಪ್ಪಡ್ ಉಪ್ಪಡತ್ತು ಪಚ್ಚಿ ಖಾಲಿ ಪಚ್ಚಿರ್. ಪಚ್ಚಿರ್ ಪಚ್ಚಿರ್ ಕಜ್ಜಿ. ಇರೇದಾದ ಧೋನಿ ಅಣ್ಣಗ್? ಅರ ಒಂಜಿ ಮೆಸ್ಸಿ ರಡ್ಡ್ ಮೆಸ್ಸಿ ದೂರ ಪಾರುವೆರ್ ಗೊತ್ತಾಪುಜಿ. ಏರ್? ಅರೆ ಧೋನಿ ಅಂಟನಾರ್. ಆರ್ ಗೊಬ್ಬರ ಕ್ರಿಕೆಟ್ ದಾರತ್ತಾರ್, ಅಂಚ ಬಿಸಿ ಇಪ್ಪೆರ್ ಆರ್. ಅತ್ನ ಮಧ್ಯ ಬತ್ತ ಒಂಜಿ ಮೆಸೇಜ್ ಕಮೆಂಟ್. ಅಂಚ ಮಡ್ಲ್ ಮಿಡ್ಲ್ ಬತ್ತು ಒಂಜಿ ಕಮೆಂಟ್ ಪಾಡೊಂದು ಇಪ್ಪುನಾರ್. ಶಿವಣ್ಣ ಊಟ ಆಯ್ತಾ? ವಾರ್ನ ಉಣಸ ಆತುಜಿಗೆ ಏತ್ ಸರಿ ಓಕೆ ಕೇನ್ಬೆ. ಓಕೆ ಓಕೆ, ನಾನು ಇತ್ತೆ ಉಣಸ ಬತ್ತೀನಂತ. ಆತುಜಿ ಪನೊಂದುಲ್ಲೆರ್, ಕುಡ ಊಟ ಆಯ್ತ ಕೇನೊಂದು. ಇತ್ತೆ ಬತ್ತಿನತ್ತೆ ಯಾನ್. ಇವ್ರು ಭಯಂಕರ ಅಣ್ಣ, ವಿರಾಟ್ ಕೊಹ್ಲಿ ಧೋನಿ ಪೂರ ಕಮೆಂಟ್ ಅಂದಿಯೇ. ಅವ ಅಗಲು ಅಗಲು ಮಲ್ತಿಲೆಕ್ಕನೆ ಆಪುಂಡು. ಧೋನಿ ವಿರಾಟ್ ಕೊಹ್ಲಿ ಅಗಲ ಎತ್ತವು. ಇರಂಜಕ ಸಿದ್ದರಾಮಯ್ಯ ಪೂರ. ಹ್ಮ್, ಭಯಂಕರ ತೀರೆಗಳು ಒಂಜಿತಿಲ್ಲ ಪಾತೆರ್ನ ಚಾನ್ಸ್ ತಿಕ್ಕನತ್ತ ಸತೀಶ್ ಅಗಲ್ದ. ಧೋನಿ ವಿರಾಟ್ ಕೊಹ್ಲಿ ಪೂರ ಪೂರ ಒಂಜೊಂಜಿ ಚಾನ್ಸ್ ಮಾರೆ ನಸೀಬ್ ಅವು. ಎಲ್ಲ ಪೂರ ಬೆತ್ತದ ನಮ್ಮಂದಕ್ಕೆ ಬರ್ಪೇರಿಯಾ? ಕೋಡೆಲ್ಲ ಬತ್ತಿತ್ತೆರ್ ಅಗ್ಲ್ ನೀಲ ಬತ್ತೀರ್ ಅಗ್ಲಿಗೆಲ್ಲ thanks thanks ಅಂದು ಅವೇ ಖುಷಿ ಎಂಕ್ ಅಂದು ಸತೀಶ್ ಅಣ್ಣ ಖುಷಿ ಖುಷಿ. ನಾಲ್ ಜನ ಉಲ್ಲೆರ್. ಧೋನಿ ವಿರಾಟ್ ಕೊಹ್ಲಿ ಪೂರ ನಮ್ಮಡ ಪಾತೆರ್ನ ಪಂಡ ಮಲ್ಲ ವಿಷಯ ಆತೆ ಅವು. ಎರಡಲ್ಪ ನೋಡ್ಚವೇ ಅರ್ನ ಲೈವ್ಗು ಧೋನಿ ವಿರಾಟ್ ಕೊಹ್ಲಿ ಪೂರ ಬರ್ಪೇರಂದು ಪನೊಡ್ಚಿ ಎರಡಲ್ಲ ಪನೊಡ್ಚಿ. ಐದು ಜನ ಉಲ್ಲೆರ್ ಈಗ ಇಸ್ಪತಿರ್ಲಿ ಉಲ್ಲರು. ಓಹೋ. ಜ್ಯೋತಿ ಅಕ್ಕ ಬತ್ತೇರು. ಹಲೋ. ಹಲೋ ಪನಂದುಲ್ಲೆರ್. ಹಾಯ್ ಜ್ಯೋತಿ ಅಕ್ಕ, ಎಂಚ ಉಲ್ಲರ್? ಸಂಡೆ ಅರ್ಧ ಲೇಟ್ ಜ್ಯೋತಿ ಅಕ್ಕ ಬರ್ನಾಗ. ಜ್ಯೋತಿ ಅಕ್ಕ ಲೇಟ್ ಬಿದ್ದಾಡ್ನಿ ಅಂದ್. ಹಲೋ ಹಾಯ್ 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 ಜ್ಯೋತಿ ಅಕ್ಕ. Hi hi hello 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 hello. ಸಂಡೆ ಜ್ಯೋತಿ ಅಕ್ಕ. ಈರೆ ಕಡೆ ಏರ್ಪನಿ ಗಗನ ಏರ್ಪ ಗುಲಾಬಿ ಏರ್ ಬತ್ತಿನ ಮನೆ. ಗುಲಾಬಿ ಸೀತಾರಾಮ್ ಬ್ಯಾಡ್ ಕಮೆಂಟ್ ಮಲ್ದೇರತ್ತ ಆರ್ ಬತ್ತೇರಿತ್ತೆ ದಾದನೊಂಜಿ ಇಂದು ಪೂರ ಪಾಡಿಯರ್ ಯಾ ಮನೆ ಇತ್ತಿಜಿ ಆತೆ ಪಂಡೆ. ಏನು ಪಾಡ್ದನೆ? ಆ ಒಂಜಿ ಇಂದು ಫ್ಲವರ್ಸ್ದ ಚಿತ್ರ ಪೂರ ಪಾಡ್ದಿತ್ತೇರು. ಐಕ್ ಮರ್ಯಾದೆ ಇಜ್ಜ ಮರ ನಿರ್ತನೆ. ಆರ್ ದಾಲ ಇನ್ನಿದಾಲ ಪಂತುಜೇರ್ ಆತೆ ಮೆಸೇಜ್ ಬನ್ನಿ. ಬ್ಲಾಕ್ ಮಲ್ಪಂದು ಗೊತ್ತುಂಡು. ಅಂಚ ಪಾಡಿ ಎರಡು ಹೈಡ್ ಮಲ್ತು ನಾನು ಬುಕ್ಕದಾದ ಅಂಚ ಪೂರ ಮೆಸೇಜ್ ಮಲ್ತೆರಡ ಎಂಕ್ಲೆಗ್ ಬೊರ್ಚವು. ಅಂದ್ ಪೂರ ಬೊರ್ಚನ ಪೂರ ಮೆಸೇಜ್ ಮಲ್ಪುನದ. ಪೊಂಜೋ ಪೊಂಜೋ ಆಂಜೋ ಏರುಂದೆ ಗೊತ್ತಾಪುಜಿ. ಪೂರ ಬ್ಯಾನ್ ಪೂರ ಕಮೆಂಟ್ ಪಾಡ್ರೆ ಬಲ್ಲೆ ಈಗ ಅಕ್ಲೆಗ್ ಗೊತ್ತುಜ್ಜಿ ಒಂಜಿ. ಜ್ಯೋತಿ ಅಕ್ಕ ವನಸಂಡೆ ಜ್ಯೋತಿ ಅಕ್ಕ ಮನೆ ಪೂಜೇರಿಯ ಜ್ಯೋತಿ ಅಕ್ಕ ಕೋಪನೆ ಕೋಪನೆ. ಉಲ್ಲೇರು ಉಲ್ಲೇರು ಕಮೆಂಟ್ ಬರೇಡಾರು. ಹಾ ಬರೆಯಂದು ಉಲ್ಲೇರು. ಅಂಚ ಪೂರ ಧೋನಿ ಅನ್ನೆ ದೂರ ಪೋಯೆರು ವಿರಾಟ್ ಕೊಹ್ಲಿ ದೂರ ಪೋಯೆರು. ಕೊಹ್ಲಿ ಓ ಕೊಹ್ಲಿ ಅನ್ನ ಒಲ್ಲಾರು. ಧೋನಿ ಅನ್ನೆಲ್ಲ ಇಜ್ಜೆರ್ ಅಗ್ಲು ಮಿತ್ತ ಮ್ಯಾಚ್ ಸುರಾಂಡ ಅಂದ್. ಅಯ್ಯೋ ದೇವ. ಅಂಚ ಪಿದಾಡಿಯರ್ ಅಗ್ಲು. ಪಂಡ ಬರ್ಪೇರತ್ತ ಅವೇ ಮಲ್ಲ ಖುಷಿ ಅದೇ ಸತೀಶ್ ಅಣ್ಣ ನಮ್ಮಡ ಪಾತೆರ್ನ ಮಾರ್ರೆ ಧೋನಿ ವಿರಾಟ್ ಕೊಹ್ಲಿ ಪೂರ ಸತೀಶ್ ಅಣ್ಣ ಕ್ರಿಕೆಟ್ ಟೀಮೇ ಬರ್ಪುನ ಅಂದಿತ್ತೆ ಅಕುಲು ವಿರಾಟ್ ಕೊಹ್ಲಿ ಧೋನಿ ಅನ್ನೆ ಪೂರ ಲೆತ್ತೊಂಬರ ಪೋಯೆರ್ ಅಂದ್ ಬಾಕಿದ ಪ್ಲೇಯರ್ ನಕ್ಲೇನ್. ರಡ್ಡ್ ಜನ ಬೈದೆರತ್ತ ನಾನು ಒಂಜಿ ಜನ ಲೆತ್ತಾರ್ ಆರ್ ಜೊತೆಕ್ ದೂರ ಪೋಯೆರ್. ಜ್ಯೋತಿ ದೂರ ಪೋಯೆರ ಮಾರ್ರೆ. ಹಲೋ ಹಾಯ್ ಪಂಡೇರು ಬೊಕ್ಕ ಮಣಿ ಪೂಜೆರಾರು. ಗುಲಾಬಿ ಸಿಸ್ಟರ್ ಇರೆಗೆ ನಮ್ಮರಣಿ ಪೂ ಎರ್ತನಿಗೆ ಹೂ ಬತ್ತಾ ಇದ್ದೀನ. ಅಂದ್ ಪೂ ಬತ್ತಾ ಇದ್ದೀರಾರು. ಬೊಕ ಅಂಚ ಪೂರ ಎಂಚಿನ ಕಮೆಂಟ್ ಪಂಡ ಲೈವ್ ಇಪ್ಪುನಗ ಲೈವ್ ಇಪ್ಪಡೆ ಇಪ್ಪಂದೆ ಗುಲಾಬಿ. ಪಾಪ. ಸತೀಶ್ ಅಣ್ಣ ಉಲ್ಲಾರೆ ಅಲ್ಲಿ ಕಪ್ಪೆ ಬತ್ತನಿಗೆ ಮೆಸೇಜ್ ನಿಂತು ತೋಡ ಟಾಪ್ ಮೆಸೇಜ್ ನೆಟ್ವರ್ಕ್ ಇಜ್ಜಿ ಉಂಡಿ ಉಂಡಿ ನೆಟ್ವರ್ಕ್ ಉಂಡಿ ಅಂಚ ಅಂಚ ಅದಿತ್ತಂಡ ಗೊತ್ತಾನ ಗೊತ್ತಾನ ಅಂಚ ಅಂಚ ಆಲ್ ಮೆಸೇಜ್. ಓಹೋ ಕೆಲ ಮೆಸೇಜ್ ಬಾರ್ದೇರು ಮಾರೆ. ಬರೊಂದಿಜ್ಜಾಂಡಿಯಾ? ಸುಮಾರು ಮೆಸೇಜ್ ಉಂಡು. ಜ್ಯೋತಿ ಅಕ್ಕ ಓಲು ಉಂತದನು ಜ್ಯೋತಿ ಅಕ್ಕ ಹಾಯ್ ಹಾಯ್ ಪಂಡದು ಉಂತದೆ ಐರ್ದೊಕ್ಕ ಸತೀಶ್ ಅಣ್ಣೆ ನನ್ನ ಎನ್ನ ಡಿ ಬಾಸ್ ಬರ್ಪೇರು ತೂಲೆ ಅಂದೆ ನನ್ನ ಬರ್ಪೇರು ಜ್ಯೋತಿ ಅಕ್ಕ ಹಾ ಪನೊಂದುಲ್ಲೆರ್ ಆಂಡ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ವನಸ ಆಂಡ್ ಪನೊಂದುಲ್ಲೆರ್ ಧೋನಿ ಅಣ್ಣೆ ಅತ್ತಿಗೆ ಏನ ಮಲ್ಪೇರು ಪನೊಂದುಲ್ಲೆರ್ ಅತ್ತಿಗೆ ಮೂಲೆ ಉಲ್ಲೆರ್ ಜ್ಯೋತಿ ಸನ್ನ ಆಂಡಿ ವನಸ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ವಿರಾಟ್ ಕೊಹ್ಲಿ ಈ ಸಲ ಕಪ್ ನಮ್ದೇ ನೆಕ್ಸ್ಟ್ ವರ್ಷ ಲಾ ನಮ್ಮನ ನೇ ಬಾಸ್ ಅಂದಂದು ಎಂಕ್ಲನೆ ಈ ಸರ್ತಿಲ ಎಂಕ್ಲನೆ ಬರ್ಪಿ ಸರ್ತಿಲ ಎಂಕ್ಲನೆ. ಜ್ಯೋತಿ ಅಕ್ಕ ಬಂಡಾಸ್ ಕಜಿ ಪೋನೊಂದುಲ್ಲೆರ್ ನೆಟ್ವರ್ಕ್ ಪೋಂಡು ಪನೊಂದುಲ್ಲೆರ್ ಇಜ್ಜಿ ನೆಟ್ವರ್ಕ್ ಉಂಡು. ಬತ್ತೆ ಬತ್ತೆ ಪನೊಂದುಲ್ಲೆರ್ ಧೋನಿ ಅಣ್ಣೆ ಬತ್ತೆರ್ಗೆ ಜ್ಯೋತಿ ಅಕ್ಕ ಯಾನ್ ಬನ್ನಗನೇ ಪೋಪುಂಡಿ. ಅಂದಂದು. ಈರ್ ಬನ್ನಗ ಈರ್ ಪತೊಂದೆ ಪೋಪಲ್ಲ ಮಾರ್ರೆ ನೆಟ್ವರ್ಕ್ ಜ್ಯೋತಿ ಅಕ್ಕ. ಅತ್ತೆ ಜ್ಯೋತಿ ಅಕ್ಕ ಉಲ್ಲಾರ? ಯಾನ್ ಬನ್ನಗನೇ ಪೋಪುಂಡಿ network network problem ಅಣ್ಣ ಇರೆಗ್ ಪನೊಂದುಲ್ಲೆರ್ ಸತೀಶ್ ಅಂದಂದು. ಅಣ್ಣೆ. ಜ್ಯೋತಿ ಸುವರ್ಣ ನೆಟ್ವರ್ಕ್ ಇಜ್ಜಿ, ನೆಟ್ವರ್ಕ್ ಉಂಡಿಯೇ. ಮಿಸ್ಟರ್ ಧೋನಿ ಬೇಲೆ ಇತ್ತುಂಡ? ಬೇಲೆ ಇತ್ತುಂಡು ಧೋನಿ ಅಣ್ಣ. ಜ್ಯೋತಿ ಅಕ್ಕ ಕಪ್ಪೆ ಜೋರು ಉಂಡು. ಕಪ್ಪೆ ಇಜ್ಜಿ ಜೋರು ಇಜ್ಜಿ ಇಜ್ಜಿ, ಕಪ್ಪೆ ಇಜ್ಜಿ ಪಾಪ ಕಡಿಮೆ ಉಂಡು. ಕಡಿಮೆ ಕಡಿಮೆ ನಿಂತ ಕಡಿಮೆ ಕಪ್ಪೆಲು. ಎಂಕುಲು ಪೂರ ಉಲ್ಲ ಅಣ್ಣ, ಈರೇ ಇಜ್ಜಾರ್. ಯಾನ್ಲ ಉಲ್ಲೆ ಸತೀಶ್ ಅಣ್ಣ. ಯಾನ್ ಫ್ರೆಂಡ್ ಹಾರ್ದಿಕ್ ಪಾಂಡ್ಯ ಬರ್ಪೆ ಬಾಸ್ ಆಯಗು ಈರ್ನ ಲೈವ್ ತೂವೊಡುಗೆ ಬರಡ್ ಬರಡ್. ಅವಿಸ್ ಕಿಚಾನ್ದಾರ್ ಬತ್ತೆರ್, ಹಾಯ್ ಅಣ್ಣ ಪನೊಂದುಲ್ಲೆರ್. ಹಾಯ್ ಅವಿಸ್ ಕಿಚಾನ್, ಲೈಕ್ ಲೈವ್ ಬಂದ ಮಸ್ತ್ thanks. Like done 8 ಪನೊಂದುಲ್ಲೆರ್. Okay okay ಮೂಲು ಏಟ್ ಅಕ್ಕ. ತೋಜಪ್ಪ ಒಂದಿಜ್ಜಿ ಮೂಲು ಮಾರ್ರೆ. ಏಲೆ ತೋಜಪಾಪುಂಡು. ಸತೀಶ್ ಅಣ್ಣ ಅರೆಗ್ ದಾನೆ ದಿನಾಲ ಬಂಡಸ್ ಅಣ್ಣ ವಾರಡ್ ಕೇನೋಡು ಸತೀಶ್ ಅಣ್ಣ ಅರೆಗ್ ದಿನಾಲ. ಅವು ಮುರಾಣಿ ಅವು ಮುರಾಣಿ ಮುರಾಣಿ ಬಂಡ. ಮುರಾಣಿ ಬಂಡಸ್ ಇನ್ನಿ ಜ್ಯೋತಿ ಅಕ್ಕ. ಕಾಕಡ ತಿಕ್ಕೊಂಡೆ ಬಂಡಸ್. ಮಂಡಸ್ ಬನ್ ವಾ ಮೀನ್ ಮಂಡಸ್ ಇತ್ತೆ ಬನ್. ಸರಿ ಅಂಡಿ. ಅವು ಮೂಲು net top message ಅವು ಪನರ ಬಲ್ಲಿಗೆ ಮಾರೆ. ಹಾ ಹಾ. ಸೈಡ್ ಬುಡ್ಕ ಪನ್ಪುಜಿ ಆಚೂರು ಮೆಸೇಜ್ ಡೇ ಎಂದಾಪನ ಅವು ನಮ್ಮ ಅಂದು ಮಲ್ತು ಸರಿಗಟ್ಟು ಮಲ್ತೊಂಡು. ಚಾನೆಲ್ ಸಪೋರ್ಟ್ ಮಲ್ಪರ ಪನ್ಲೆ ಎಂಕ್ಲ. ಓ ಅರೆ ಸಪೋರ್ಟ್ ಮಲ್ಪರ ಪನೊಲಿಗೆ ಚಾನಲ್. ಲಕ್ಷ ತಕ್ಕ. ಕಮೆಂಟ್ ಪಡೆದರೆ ಅಕ್ಲೆ ಮೆಸೇಜ್ ಮಲ್ತೇನೆ ಪ್ರತಿ. ಅವು ಚಾನೆಲ್ ಸಪೋರ್ಟ್ ಮಲ್ಪರ ಆಪುಂಡಿ, ಒಂಚೂರು ಪೊರ್ತು ಉಂತುಂಡ ಆಪುಂಡು. ಅರೆ ಗತೆ ಅಂದಂದಿ ಅವು ಮುರಣಿ ಹೇಮಕ್ಕಗ್ ಬಂಡಸ್ ಇನಿ ಜ್ಯೋತಿ ಅಕ್ಕಗ್ ಆ ರೀತಿ ಪೋದಾಂಡ ಅಂದ್ ಮಾರೆ. ಎಂಕ್ ನೆರ್ದು ನೆರ್ದು ಪೋಯೆರ್ ಅಲ್ಲ ಆ ರೀತಿ ಪನ್ಯತ್ತ ಯಾನ್ ಬರ್ನಗನೇ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಪುಂಡು. ಹ್ಮ್ ಹ್ಮ್ ಅರೆ ಉಲ್ಲೆರ ಗೊತ್ತಿದೆ ಮಾರೆ. ವೇಸ್ ಕಿಚನ್ ಉಲ್ಲರೆ ಸರ? ಅಕ್ಷತಕ್ಕ ಉಲ್ಲರಿ ಅರ್ಧ ಪೋಯೆರಾ? ಈರ್ ಮೆಸೇಜ್ ಪಾಡ್ದು ಒಂಜಿ ಒಂತೆ ಬೊಕ್ಕ ಲಿಪ್ಪುಡ ಸಪೋರ್ಟ್ ಮಲ್ಪಂಡ ಬಂಡ ಅಕ್ಲು ಈರೆ ಮೆಸೇಜ್ ಮಲ್ತೆರ್ನ ಗೊತ್ತಾಪುಜತಿ. ಎಂಕ್ಲು ಮುಲ ಕಾಮೆಂಟ್ ತೆರಿಪಾಯೆರೆ ಮಾತಾಡ್ನಗ. ಅಕ್ಷತಕ್ಕ ಉಲ್ಲರ್ನ ಒಂಜಿ ಕಮೆಂಟ್ ಬಲ್ಲವೇ. ಧೋನಿ ಅನ್ನೆ ಓಲ್ಲೆರ್? ಒಂಜಿ ತಜಪೋನ ಅಕ್ಷತಕ್ಕ ಇಜ್ಜೆರ ಅಂದಿಯಾ ಇತ್ತೆನ ಕಮೆಂಟ್ ಬೈದಿರ ಯಾರು. ಅಂಚ ಸಪೋರ್ಟ್ ಮಲ್ಪುಜೆರ್ ಮನೆಗ್ಲೆಗ್ ಸಪೋರ್ಟ್ ಮಲ್ಪುಲೆ ಪಂಡದಾರ ಸಪೋರ್ಟ್ ಮಲ್ಪೆರ್ ಇಜ್ಜೆರ್ ಮಲ್ಪುಜೆರ್ ಆರ್ನ ಚಾನಲ್ಡ್. ಆರ್ ಎಂಕ್ಲೆಗ್ ದಿನಾಲ ನೆರ್ದೇ ಪೋಪುನತೆ ಅಂದಿಯೇ ಜ್ಯೋತಿ ಅಕ್ಕ ನೆರ್ದೇ ಪೋಪುನು. ಆರ್ ಜೋರ್ಲೆರ್ ಆರ್ ಬೆತ್ತೆ ಇಪ್ಪುಂಡು ಆರ್ಡ. ನಾಗರಘಟ್ಟ. ಮುರಣಿ ಮಂತೇರು ಯಾನ್ ಆರ್ಡ ಕೇನಿ ಒಂಜಿ ರಡ್ಡ್ ಲೈಕ್ ಕೊರ್ಲೆ, ರಡ್ಡ್ ಬೆರಿಕ್ ಪಂಡೇರು ಮಾರೆ. ಐದೋಗ ಯಾನ್ ಆರ್ಡ ಲೈಕ್ ಕೇನೇದಿ. ಅಕ್ಷತಕ್ಕ ಉಲ್ಲರೆ? ಆರ್ ಇಜ್ಜೆರ್ ಅಂದಿಯಾ? ಆರಿತ್ತೆ ಇಜ್ಜೆರ್ ಜ್ಯೋತಿ ಅಕ್ಕಲ, ಆರ್ ಬೆಚ್ಚಡ್ ಉಲ್ಲೆರ್ ಅಂದ್ ಮಾರೆ. ಮೆಚ್ಚುಡತ್ತಿಯಾ ಅಕ್ಷತಕ್ಕ ಇಜ್ಜೆರ್ ಅಂದ್. ಅಕ್ಷತಕ್ಕ ಇಜ್ಜೆರ್. ಅಕ್ಷತಕ್ಕ ಇತ್ತಾರ್ನ ಒಂಜಿ ಕಮೆಂಟ್ ಪಾಡ್ಲೆ. ಇರೆಗ್ ಸಪೋರ್ಟ್ ಮಲ್ಪಡಂಡ ಇರ್ ಒಂತೆ ಬೊರ್ತನ್ ಲಿಪ್ಪೊಡು ಲೈಕ್. ಧೋನಿ ಅನ್ನೆ ವಿರಾಟ್ ಕೊಹ್ಲಿ ಅನ್ನೆ ಓಲ್ಲೆರ್? ಬಾಬುಲಕ್ಕಿನ. ಅಕ್ಲ್ ಇಜ್ಜೆರಿಯಾ, ರಡ್ಡ್ ಕ್ರಿಕೆಟ್ ಪ್ಲೇಯರ್ ನಕುಲ ಇಜ್ಜೆರ್. ಅನೆ ಏರ್ ಎರಲ್ನೆ ತಂಬರ ಪೋಯಿನಿ. ಅಕ್ಲ್ ಏರೆನ್ ಲೆತ್ತೊಂಬರ ಪೋಯೆರ್ ಪಂಡೆರ್. ಅಳಿತ ಇಡೀ ಟೀಮ್ ಲೆತ್ತಾರ್ಪೆರ್ ಅಂದ್ ಮಾರೆ. ಅಯ್ಯೋ ದೇವ. ಹಾವು ಎಲ್ಲೆಗೆ. ಎಲ್ಲೆನಾ? ಎಲ್ಲೆ ಯಾನ್ ಫ್ರೆಂಡ್ ಹಾರ್ದಿಕ್ ಪಾಂಡ್ಯನ್ ಬರ್ಪೆ ಬಾಸ್ ಆಯಗ್ ಈರ್ನ ಲೈವ್ ತೂವೊಡ್ಗೆ ಎಲ್ಲೆ ಎಲ್ಲೆಗೆ. ಎಲ್ಲೆನಾ? ಇನಿ ಬರಾಯರತ್ತ. ಬೊಕ ರಾತ್ರೆ ಒಂಜಿ ಗಂಟೆ ಮಲ್ತ ಕುಲ್ಲೋಡವ ಲೈವ್ ಮತ್ತೆ. ಮರಿಯಲ ದಾದ ಬೆಚ್ಚ ಅತೆ ಬೆಚ್ಚನೆ. ದಾನೆ ಬೆಚ್ಚ? ಇರೆ ಬೆಚ್ಚ ಮರಿಯಲ ದಾದ ಬೆಚ್ಚ ಅತೆ. ಅವು ಬರ್ಸವತ್ತಿಜಿನ ಬೆಚ್ಚ ಆಪುಂಡು ಅತೆ. ಇದು ಬರ್ಸೆತ್ತನ ಮಾತ್ರ ಕೋಲ್ಡ್ ಬೊಕ್ಕ ಉಂದೆ. ಅಣ್ಣ ಈರ್ನ ಫೇಸ್ ತೋಜಾಲೆ. ಫೇಸ್ ಎಂಕ್ಲ ಶಾರ್ಟ್ ಉಂಡು ಯಾರ್ನ ಫೇಸ್ ಎಂಕ್ಲ ಬಲ್ಲ. ಒಯ್ಯ ಫೇಸ್ ಏನ ಗೊತ್ತುಂಡೆ ಎಂಕ್ಲೆ ಇಲ್ಲದ ಕೈತ್ ನೆಟ್ವರ್ಕ್ ಇಜ್ಜಿ ಮಾರಿ ಇಲ್ಲ ಅಂಚ ಎಂಕ್ ಪಿದಾಯಿ ಇಂಚ ದೂರೋಡುಲ್ಲ ಯಾನ್ ನೆಟ್ ಉಲ್ಲೆ. ಒಂಜಿ ಜಾಲ್ಡ್ ಒಂಜಿ ಮೂಲೆಡ್ ಉಲ್ಲೆ ಆಡೆ ಲೈಟ್ ತೋಜಿ ಮಾರೆ ಪೇಸಲ ತೋಜಿ. ಶಾರ್ಟ್ ಉಂಡಿಯೇ, ಶಾರ್ಟ್ ಉಂಡು, ಶಾರ್ಟ್ ಬೋದು ಚೆಕ್ ಮಲ್ಪ್ಲೆ. ಧೋನಿ ಅಣ್ಣ ಇರೆಗ್ ಪೇಸ್ ತೊಜಪಂಡ ಇರ್ ಬ್ಯಾಟ್ ಎನ್ನ ಮುಸುಂಟುಗ್ ಹಾಕುವಾರು. ಪೇಸ್ ತೋಜಂಡ ಎನ್ನ ಮುಸುಂಟು ಪೊಡಿ ಅವು. ಈರ್ ಮಲ್ಲ ಗ್ರೇಟ್ ಅಂತೆಲ್ಲ ಫೇಸ್ ತೋಜಪಲೆ, ಫೇಸ್. ಯಾನಿತ್ತ ಇರ್ ಬ್ಯಾಟ್ ಇತ್ತನ ಕೈಟ್ ಆಯಿಜಿ ಮಾರೆ, ಇರ್ ಬ್ಯಾಟ್ ಹಾಕ್ಯಾರಡ. ಶಾರ್ಟ್ ಪೋದು ಚೆಕ್ ಮಲ್ಪ್ಲೆ, ಶಾರ್ಟ್ ಉಂಡಾರ್ ನಮ್ಮ ಫೇಸ್. ಎನ್ನ ಮಂಡೆ ದಾರಿವು ಮಾರೆ, ಕ್ರಿಕೆಟ್ ಪ್ಲೇಯರ್ ನಗಲೆ ಪೇಸ್ ತೋಜಂಡ ಆಯಿಜಿ. ಪೂರ ಜನ ಉಂಡೆಂಕ್ಲ ಮಿಗ್ದಿನ ಪಲ್ದಿನ ಪೂರ ಅಮ್ಮನ ಅಪ್ಪನ ಪೂರನು ಶಾರ್ಟ್ ಉಂಡೆಂಕ್ ಚೆಕ್ ಮಲ್ತೇರ್ನ ಗೊತ್ತಾಪುನಕ್ಲು. ಅಂಚ. ಅಕ್ಲ ಅಬ್ಸರ್ವ್ ಮಲ್ಪುಜಿ, ರಾತಿ ಪೂರ ಇಪ್ಪು ಎಂಕುಲು ಶಾರ್ಟ್ ವೀಡಿಯೋ ಬಿತ್ತುನಕ್ಲ. ಪೂರ ಕುಟುಂಬದಕುಲು ಮಾತೆರ್ಲೊಲ್ಲೆರ್. ಕುಟುಂಬ ಇಜ್ಜಂದಿನ. ಕುಟುಂಬ ಸಂಸಾರ ಪೂರ ಉಂಡ. ಪೂರ ಶಾರ್ಟ್ ಉಲ್ಲೆರ್ ಕುಟುಂಬ ಸಂಸಾರ ಪೂರ. ಅವಳು ಪೋ ಚೆಕ್ ಮಲ್ತಾರೆ, ಮೇರ್ನ ಸುರುಪ ತೋಜಿಂಡು. ಪೂರಲ ಮಂಡೆ ಬೆಚ್ಚ ಅನ್ನಾಗು. ಎಂಕ್ ಮಂಡೆ ಬೆಚ್ಚ ಪನ್ಯ, ಏರೆಗ್ ಮಂಡೆ ಬೆಚ್ಚ ಪನ್ನಿ ಸತೀಶನ? ಇರೆಗ್ ಮಂಡೆ ಬೆಚ್ಚನ, ಎಂಕ್ ಮಂಡೆ ಬೆಚ್ಚನ? ಎಂಕ್ ಗೊತ್ತಾಯ್ತು ದಾದ ಪಂಡಾರ ಇರಂದು ಗೊತ್ತಾಯ್ತು. ಅಕ್ಷತಾ ಕಜ್ಜರ. ಸಪೋರ್ಟ್ ಮಲ್ಪಲೆ ಪಂಡಿದಾರ, ಓಡಿಪೋಯಿರು ಅಕ್ಷತಕ್ಕ. ಅಣ್ಣ ಒಂಜಿ ದಿನ ಪೇಸ್ ತೋಜಾದ್ ಲೈವ್ ಮನ್ಪುಲೆ ಎನ್ನ ರಿಕ್ವೆಸ್ಟ್ಗೆ. ಓಕೆ ಓಕೆ, ಆವು ಆವು ಧೋನಿ ಅಣ್ಣ. ಬರ್ಪಿರಿ. ಇರೆಗ್ ಅಣ್ಣ ಪಂದ್ರೆ ಅಂದೆ ಎಂಕ್ ಮಂಡೆ ಬೆಚ್ಚ ಅಂದಿ, ಎಂಕ್ ಮಂಡೆ ಬೆಚ್ಚ ಫುಲ್ಲು. ಯಾನಿತ್ತೆ ಅಂದು ಪಾತೆರ್ ಮಾತ್ರ ಲೈವ್ ಪಾತೆರ ಬತ್ತೆ ಒಂಜಿ ಮಾತ್ರ ಇಜಿನ ಫುಲ್ಲು ಟೆನ್ಷನ್ ಮಾರೆ. ದಾದ tension? Life tension ಮನ್ಪರ ಅಲ್ಲಿ. ಏನು ಮಲ್ಪರಲ್ಲಿ? ಆಯ್ಲ ಕಾಪುಂಡು ಆಯ್ಕೆ ಪೂರ ಟೆನ್ಷನ್ ಏನು ಮಲ್ಪುನು. ಇತ್ತೆ ಲೈವ್ ಮಾತ್ರ ಏನು. ಬೊಕ್ಕ ಏನು ರಾತ್ರಿ ಟೆನ್ಷನ್ ಬರ. ಲೈವ್ ಕಾಮಿಡಿ ಗುರೇ. ಆ ಜ್ಯೋತಿ ಅಕ್ಕ ಹಲೋ ಬನ್ನದಿಲ್ಲ. ಜ್ಯೋತಿ ಅಕ್ಕ ಉಲ್ಲಾರ? ಜ್ಯೋತಿ ಅಕ್ಕ ಉಲ್ಲೇರು ಮಾರ್ರೆ. ಏಯ್ ಜ್ಯೋತಿ ಅಕ್ಕ ದೂರ ಪೋಯಿನಿ ಇತ್ತೆ. ಈರ್ ಹಾಯ್ ಪಂಡದು ಹಲೋ ಪಂಡದು ದಾದನ ಪಂಡಾರು ಪೋಯಾರು, ನೆರ್ದು ಪೋಯಾರ ಎಂಕ್ಲೆಗ್. ನೆರ್ದು ಪೋಯಾರತೆ ಜ್ಯೋತಿ ಅಕ್ಕ. ನೆಟ್ವರ್ಕ್ ಇಜ್ಜೆ ಇರೆಗ್? ಎಂಕ್ ನೆಟ್ವರ್ಕ್ ಉಂಡಿ, ಏನ್ ಪಾತೆರ್ನ ಕೇನುಜೆ. ಯಾನ್ ಪಾತೆರ್ನ ಕೇನುಜೆ ಇರೆಗ್ ಜ್ಯೋತಿ ಅಕ್ಕ? ಕ್ಯಾಟರಿಂಗ್ ಬೇಲೆ ಉಂಡ ಬ್ರದರ್? ಇತ್ತೆ ಕ್ಯಾಟರಿಂಗ್ ಬೇಲೆ ಇತ್ತೆ ಇಜ್ಜಿ ಧೋನಿ ಅಣ್ಣ. ಇತ್ತೆ ಕ್ಯಾಟರಿಂಗ್ ಬೇಲೆ ಇಜ್ಜತಿ, ಇತ್ತೆ ಕಡಿಮೆ ಆಯ್ತು ಕ್ಯಾಟರಿಂಗ್ ಬೇಲೆ. ಕಪ್ಪೆಗ್ ಸುರುಕು ಪೊಡಿ ಪಾಡ್ಲೆ. ಏನ ಪೊಡಿ ಅವು ಜ್ಯೋತಿ ಅಕ್ಕ? ದಾದ ಪೊಡಿ? ಇರ್ ದಾದ ಪೊಡಿ ಇಂದ್ ಪನ್ಲೆ ಬೊಕ ಪಾಡ್ಗ. ಏತ್ ಮಂಡೆ ಬೆಚ್ಚ ಇತ್ತುಂಡಲ ಲೈವ್ ಬರ್ನಗ ಪೂರ ಪೋಪುಂಡು ಮಂಡೆ ಬೆಚ್ಚ ಅಂದಿಯೇ ಸತೀಶ್ ಅಣ್ಣ. ಲೈವ್ ಬರ್ನಗ ಮಂಡೆ ಬೆಚ್ಚ ಪೂರ ಪೋಪುಂಡು. ಸುಕ್ಕದ ಪೊಡಿ ಒಯ್ತ ಸುಕ್ಕದ? ಕೋರಿ ಸುಕ್ಕದ ಜ್ಯೋತಿ ಅಕ್ಕ? ಓ ಸುಕ್ಕದ, ಚಿಕನ್ ಸುಕ್ಕದ ಪೊಡಿಯಾ? ಚಿಕನ್ ಸುಕ್ಕದ ಪೊಡಿ ಪಂಡ ಚಿಕನ್ ಸುಕ್ಕ ಮಲ್ಪೊರ್ಚಿ ಎಂಕ್ಲೆಗ್. ಸುಕ್ಕದ ಪೊಡಿ ಕಪ್ಪೆಗ್ ಪಾಂಡ. ಎಡ್ಡೆ ಆಪುಂಡು ಪೊಡಿ ಪಾಂಡ ಮೇರ್ಲ ಪನೊಂದುಲ್ಲೆರ್ ಅತ್ತಯ್ಯ. ಕೋರಿ ಸುಕ್ಕದ ಕಪ್ಪೆಗ್ ಅವು ಕಪ್ಪೆ ಸುಕ್ಕ ಆಪುಜೆ ಜ್ಯೋತಿ ಅಕ್ಕ. ಕೋರಿ ಸುಕ್ಕದ ಪೊಡಿ ಕಪ್ಪೆಗ್ ಪಾಂಡ ಕಪ್ಪೆ ಸುಕ್ಕ ಆಪುಜಾ? ಈರ್ ಎಂಚಿನ ಜ್ಯೋತಿ ಅಕ್ಕ? ಈ ರೀತಿ ಕಪ್ಪೆ ಸುಕ್ಕದ ಅಂದಾಜಿಡ್ ಉಲ್ಲರತೆ. ವನಸು ಆಂಡಿಯೇ ಜ್ಯೋತಿ ಅಕ್ಕ, ವನಸು ಆಂಡು. ಸ್ಪೆಷಲ್ ಉಪ್ಪಡ್ ಪಚ್ಚೀರು. ಉಪ್ಪಡ್ ಇತ್ತುಜಿ, ಖಾಲಿ ಪಚ್ಚಿರು ಮಾತ್ರ ಇತ್ತು ನೈಟ್. ಪನ್ನಾಗ ಉಪ್ಪಡ್ ಪಚ್ಚಿರು ಪನ್ಪೆರ್ ಅಂಚ ಯಾನ್ಲ ಪಂಡೆ. ಪೂರ ಮಿಕ್ಸಿ ಎಡ್ಡೆ ಆಪುಂಡು ಅಂದೇ ಸತೀಶಣ್ಣ. ಅಂಚಾಂಡ ಒರ ಮಲ್ಪೊಡಿತ್ತೆ ಎಲ್ಲೆ. ಎಲ್ಲೆಂಜಿ ಐತಾನೆ ವೀಡಿಯೋ ಮಲ್ತ್ ಪಾಂಡವ ಅಂದ್. ಬರ್ಸ ಇನಿ ಕಡಿಮೆ ಜ್ಯೋತಿ ಅಕ್ಕ, ಬರ್ಸ ಇನಿ ಕಮ್ಮಿ. ಬಾಸ್ ಈರ್ ದಾಯೆ ಇನ್ಸ್ಟಾ ಡಿಲೀಟ್ ಮಲ್ತಿನಿ? ಇದು ಏಪಲ ರೀಲ್ಸ್ ಸ್ಕ್ರೋಲಿ ಮನ್ಪುಗೆಲ ಈರ್ನ ರೀಲ್ಸ್. ಎನ್ನಡ ಇನ್ಸ್ಟಾ ಇತ್ತಿಜ್ಜಿ, ಯಾನ್ ಇನ್ಸ್ಟಾ ಮಲ್ದಿಜಿ. ಅವ್ಲ ಒಂಜಿ ಮರ್ದ್ ಅತೆ ಕಪ್ಪೆಲ. ಕಪ್ಪೆಲ ಒಂಜಿ ಮರ್ದ್ ಅತೆ. ಗಾಲೊಗ್ ಆಪುಂಡತೆ ಕಪ್ಪೆ. ಎನ್ನಡ ಇನ್ಸ್ಟಾಗ್ರಾಮ್ ಇತ್ತುಜಿ, ಇನ್ಸ್ಟಾ ಇಜ್ಜಿ ಇತ್ತುಜಿ ಧೋನಿ ಅಣ್ಣ. ಕೊಯ್ಲಿ ಯಾರು ಎಕಡೆ ಪೋತೇರಿ ಕೊಯ್ಲಿ? ಕೊಯ್ಲಿ ಎಕಡೆ ಪೋತೇರು ಧೋನಿ ಅಣ್ಣ? ಆರ್ ಇಜ್ಜೆರ್ ಇತ್ತೆ. ಕೊಯ್ಲಿ ಎಕಡೆ ಪೋಯೆರ್? ನನ ಎಂಕುಲ್ಲ ಪೋಪುಂಡು ನನ ನನ ಲೈವ್ ಎಂಡ್ ಮಲ್ಪುನಿತ್ತೆ. ಗಂಟೆ 9:47 ಆಂಡ್. ನನ ಲೈವ್ ಎಂಡ್ ಮಲ್ಪುಂಡು ನನ ಎಲ್ಲೆ ಪಾತೆರ್ಗ. ಲೈವ್ ಬತ್ತಿನಗ್ಲೆ ಮಸ್ತ್ thanks ಮಾತ್ರೆಗ್. ಧೋನಿ ಅಣ್ಣ ಲೈಕ್ ಕೊರ್ತಾರತ್ತೆ? ಒಂಜಿ ರಡ್ಡ್ ಲೈಕ್ ಕೊರ್ಲೆ ಧೋನಿ ಅಣ್ಣ ವೀರ್ನ ಲೆಕ್ಕಡು. ಕೊಯ್ಲಿ ಅಂದಿಯೇ ಕೊಯ್ಲಿ ಜೆತ್ತೆರ್ ಅಂದ್. ನಿದ್ರೆ ಬರ್ಪುಂಡೆ, ಜೋರು ನಿದ್ರೆ ಬರ್ಪುಂಡಿ. ಜೋರು ನಿದ್ರೆ ಬರ್ಪುಜಿ, ಚೂರು ನಿದ್ರೆ ಬರ್ಪುನು. ಬಾಯ್ ಅಣ್ಣ ಎಲ್ಲೆ ಬಾಯ್ ಪೈನ ಎಲ್ಲೆ ಪಾತೆರ್ ಗತೆ. ಎಲ್ಲ ಬೇಲೆ ಅಣ್ಣ, ಎಲ್ಲೆ ಬೇಲೆ ಉಂಡು, ಎಲ್ಲೆ ಬೇಲೆ ಉಂಡು ಸತೀಶ್ ಅಣ್ಣ. ನಾಗೇಶ್ ಅಣ್ಣೆ ಬತ್ತೆರ್. ಹಾಯ್ ಅಣ್ಣ ಪಂದ್ರೆ ಹಾಯ್ ನಾಗೇಶ್ ಅಣ್ಣ, ಎಂಚ ಉಲ್ಲರ್ ಸಂಡೆ. ಸತೀಶ್ ಅಣ್ಣ ಗುಡ್ ನೈಟ್ ಅಣ್ಣ. ಅಕ್ಕ ಅಕ್ಕ ಪೋದಾಂಡಿ ಎಕಡೆ ಪೋದಾತುಂಡು. ಇತ್ತೆ ಯಾನ್ ಒರಿಯೆ ಮಾರೆ ಮೂಲು ಬಿದೆ ಜಾಲ್ಡ್ ಕುಲೊಂದುಂತುಲೆ. ಕೊರಿಯೆ ಲೈಕ್ ಮಲ್ಲ. ಓಕೆ ಓಕೆ ಧೋನಿ ಅಣ್ಣ ಲೈಕ್ ಕೊಡ್ತಾರೆ. ಓಕೆ ಓಕೆ ನಾಗೇಶ್ ಅಣ್ಣ ಒನಸಾಂಡೆ. ಹೊಸ ಮೆಂಬರ್ ಬತ್ತೀರಿ ನಾಗೇಶ್ ಅಣ್ಣೆ, ಹೊಸ ಜನ ಎಂಕ್ಲ ಲೈವ್ ಬತ್ತುನು, ಮಸ್ತ್ thanks ಅರೆಗ್. ನಾಗೇಶ್ ಅಣ್ಣ ಇತ್ತಡಂಜಿ ಲೈಕ್ ಕೊರ್ಲೇವಿ. ಈರ್ ಪೋಪೆ ಪನ್ನಾಗ ಬತ್ತೇರ್ ಅಂದಿ, ಯಾನ್ ಪೋಪೆ ಪನ್ನಾಗ ನಾಗೇಶ್ ಅಣ್ಣೆ ಬತ್ತೇರ್. ಜಾರ್ಡ್ ಒಂಚೂರು ಪಾತೆರ್ಗ್ ಅಂದ್ ಉಂತಿನಿ ಆಂಡ ಆರ್ ಪಾತೆರೊಂದಿಜ್ಜೆರ್. ಈರ್ ಪೋಪುನು ಬೊಡ್ಚಿ ಪಂಡ್ದ್ ಅಂದಿ, ಯಾನ್ ಪೋಪುನು ಬೊಡ್ಚಿಂದ್ ಆರ್ ಬತ್ತೆರ್, ಆಂಡ ಆರ್ ಪಾತೆರೊಂದಿಜ್ಜೆರ್. ಆ ಲೆಕ್ಕೊಡು ಪೋಲಿಯಾ ಅಂತ ತೋಜುಂಡು ಪಾತೆರುಜೆರತ್ತ. ಅಂದೇ ಸತೀಶ್ ಆ ಉರಿಯೇ ಪುಣ್ ಮಾರೆ ಅಗಲ್ ಪೂರ ಜೆತ್ತೇರು ಮಾರೆ. ಇತ್ತೆ ನಾನು ಪಿಲಿ ತುಂಬೊಂದು ಪಂಡಲ್ಲ ಅಗ್ಲೇ ಗೊತ್ತುಜ್ಜಿ. ಎಲ್ಲ ಬೊಲ್ಪು ಬೊಕ ನಾಡುವೆರ್ ಇಂಬೆ ಒಡೆ ಪೋತೆ ಲೈವ್ ಮಲ್ತೊಂದಿತ್ತೆ ಜಾಲ್ಡ್ ಕುಲ್ಲೊಂದು ಒಡೆ ಸೈತೆ ಅಂದ್ ಎನ್ನುವೆರ್. ಪಿಲಿ ಕೊನೊಯಿನಗ್ಲೇ ಗೊತ್ತಾಂದು. ಈರ್ ಪೋಪೆ ಬಂಡರತೆ ಅಂಚ ಬೇಜಾರಾಂಡ್ ಏರೆಗ್ ಬೇಜಾರಾಯಿನಿ ಅರೆ ಬೇಜಾರಾತಿಜ್ ಬಟ್ ಆರ್ ಇತ್ತೆ ಫಸ್ಟ್ ಬತ್ತನಾತೆ ನಾಗೇಶನ್ನೇ ಆರ್ ಪೂರ ಇನಿ ಬತ್ತನಾರ್ ಫಸ್ಟ್. ಅಲ್ಪ ಮುಲ್ಪ ಪಿಲಿ ಉಂಡಿಯೇ ಜ್ಯೋತಿ ಮೂಲು ಪಿಲಿ ಉಂಡು. ಯಾನ್ ಒರಿಯೇ ಇಪ್ಪುನು ಮಾರ್ರೆ ಕುಲೊಂದು ಮೂಲು ಜಾಲ್ಡ್ ಪಿದಯಿ. ಎನನ್ ಇತ್ತೆ ಪಿಲಿ ತುಂಬೊಂದು ಪೋಂಡಲ ಗೊತ್ತಿಜ್ಜಿ ಏರೆಗ್ಲ. ಐಕೆ ಬನ್ನಿ ಯಾನ್ ನನ ಪೋಪೆ ಅಂದ್. ನಾಗೇಶಣ್ಣ ಇಜ್ಜೆರ ಅಂದ್. ಆರ್ ಪಾತೆರ್ಜಿ ಅತ್ ಪಿಲಿತ ಪೋಡಿಗೆ ಆಂಡ ಪಿಲಿ ಉಂಡು ಪಂಡತ್ತೆ ನಮ. ಅಂಚ ಅಕಲ್ಡ ಅಲ್ಪ ಪೋಂಡ ಪಿಲಿ ಉಂಡು ಅಂದ್ ಆರ್ ಉಂದು ಬತ್ತಿಜೆರ್ ಅಂದ್. ಆರ್ ಮಲ್ಲ ಪುಕ್ಕೆಲೆನ ಅತೆ ನಾಗೇಶನ್ನೇ. ಆರ್ ಪೋದಾಂಡ್ ಪಿಲಿ ಉಂಡು ಪಂಡತ್ತ. ಆರ್ ಪೋಯೆರ್ ಅಂದ್. ಜ್ಯೋತಿ ಬೋಡೆ ಪಿಲಿ. ಜ್ಯೋತಿ ಪಿಲಿ ಬೋಡೆ ಎಲ್ಲಂಜಿ ಮಾರ್ನಮಿಗ್ ನಲ್ಪವರ ಆಪುಂಡು. ಜ್ಯೋತಿ ಅಕ್ಕ ಪಿಲಿ ಬೋಡಿತ್ತುಂಡ ಪನ್ಲೆ ಇರೆಗ್ ಎಲ್ಲಂಜಿ ಮಾರ್ನಮಿ ತಪ್ಪಗ ನಲ್ಪವರ ಆಪುಂಡು ಪಿಲಿ. ಜ್ಯೋತಿ ಅಕ್ಕಲ ಇಜ್ಜೆರ್ ಅಂದ್ ಮಾರ್ರೆ. ಅಕ್ಕನ ಲೆಪ್ಪುಲೆ ಹಾ ಲೆಪ್ಪುನಾಯ್ ಮನ್ಪಂದೆ ಕುಲ್ಲೊಲಿ. ಹಿಡ್ದು ಎನನ್ ಪಿಲಿ ಎನನ್ ಪಿಲಿ ಪಿಲಿ ಕೊನೊಂಡಲ ಮಲ್ಲೆಜಿ ಅಲೆನ್ ನನ ಲೆಪ್ಪುಜಿ ಯಾನ್. ಜ್ಯೋತಿ ಅಕ್ಕ ಪಿಲಿ ಕೊನೊಂಡಲ ಮಲ್ಲೆಜಿ ಅಲೆನ್ ನನ ಲೆಪ್ಪುಜಿ. ಯಾನ್ ಪಿಲಿ ನಲಿಪುಜಿ ಬಂಡಾರೇರು. ಆ ನಾಗೇಶನ್ನೇ ಉಲ್ಲೇರಲ್ಲ ಹಾಯ್ ಪನೊಂದು ಕೂಡ. ಹಾಯ್ ನಾಗೇಶಣ್ಣ ಪಾತೆರ್ಲೆ. ಎಂಚ ಉಲ್ಲರ್ ಉನಸಾಂಡೆ. ಜ್ಯೋತಿ ಅಕ್ಕ ದಾನೆ ದಾದ ನನ ದಾಯೆ ಲೆಪ್ಪುನು ಪೊಕ್ಕಡೆ. ಅಕ್ಕಾಗ ಬೋಡ ಇರು ದಾದನ ಇರೆ ಗೊತ್ತು ಅವಲ್ಡಾನೆ ಕೇನೋಡತ್ತೆ. ಯಾನ್ ಪಿಲಿ ಕೊನೊಂಡಲ ನನ್ನ ಲೆಪ್ಪುಜಿ ಯಾನ್ ನನ ಜೆಪ್ಪುನಗ್ಲೆನ್ ಪೂರ ಅಡ ಪಾತೆರ ಇಜ್ಜಿ ನನ್ನ. ಆರ್ ಜೆಸೊಂದೆರ್ ಅಂದ್ ಅಕ್ಕ ಅಂದಿಯೇ ಅಕುಲು ಜೆತ್ತೇರು. ಅಕುಲು ಜೆತ್ತೊಂದೆರ್ ಜೆತ್ತೇರ್ ಪೋದು. ಯಾನ್ ಜೆಪ್ಪುನ ಲೇಟ್ ಆಪುಂಡಿ. ಯಾನ್ ಪತ್ತೊಂಜಿಗ್ ಪತ್ತೊಂಜರೆ ಆಪುಂಡು. ಧೋನಿ ಅನ್ನೆ ಪೋದಾಣ ಅಂದ್ ಯಾನ್ ಪಂಡೆ ಅತ್ತ ಲೈವ್ ಎಂಡ್ ಮಲ್ಪುನಂದು. ಅರ್ಲ ಪೋದಾಂಡ್. ಇಂಚ ಪೂರ ಕತೆ. ಅಂದ ಓಕೆ ಮೀ ದಾದ ಮಾರ್ರೆ ಅವು. ದಾದ ನಾಗೇಶಣ್ಣ. ಅದ ಮುಟ್ಟ ಭಜನೆ ಮಲ್ಪುನ ಈರ್ ಕೇನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಏ ನನ ಇಂಚಿನ ಭಜನೆ ಭಜನೆ ಅಂಡ ಎಕಡ ಆತೊಡು ಭಜನೆ. ಅದ ಮುಟ್ಟ ದಾದ ಮಲ್ಪುನಿ ನನ ದಾಲ ಇಜ್ಜಿ ಒಂತೆ ಎಂಚಿನ ಆಂಡಲ ಮೊಬೈಲ್ ತೂವೊಂದು ಬೊಕ ಜೆಪ್ಪುನ ಅಂಚ. ಬೇರೆರ ಬೇಗ ಜೆಪ್ಪಿ ಒರೊರ ಮಾತ್ರ ಲೇಟ್ ಆಪುಂಡು. ಪೊಕ್ಕಡೆ ಕುಲೋನ್. ಭಜನೆ ಮಲ್ತ್ ಮೂಲು ಬರಿತಿಲ್ಲದಗ್ಲು ಪಾರ್ ಬರುವೆರ್ ಮಾರ್ರೆ. ಇಂಬೆ ದಾದ ಆತುಂಡು ಎಕಡೆ ಸರ್ಮ ಇತ್ತೆ ಇತ್ತೆ ದಾದ ಆಂಡ್ ಅಂದ್ ಕೇನುವೆರ್. ಬಾಯ್ ಗುಡ್ ನೈಟ್ ಪನಂದ್ರೆ ಜ್ಯೋತಿ ಓಕೆ ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಈತ್ ಪೊರ್ತು ಲೈವ್ ಬತ್ತಿನ thanks ಇರೆಗ್ ಅವಿ. ಇರೆಗ್ಲ ಬಾಯ್ ಗುಡ್ ನೈಟ್ ನನ ಯಾನ್ಲ ಲೈವ್ ಎಂಡ್ ಮಲ್ಪುನು. ಬಾಯ್ ಸತೀಶಣ್ಣ ಬಾಯ್ ಅವಿ. ಬಾಯ್ ಸತೀಶಣ್ಣ, ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್. ಲೈವ್ಗೆ ಬತ್ತಿನಕ್ಲೆಲ ಮಾತ್ರೆಗ್ಲ thanks. ಎಲ್ಲ ಡ್ಯೂಟಿ ಉಂಡು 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 ಜ್ಯೋತಿಕ ಉಂಡು. ಅವು ಎಲ್ಲೆ ಅತ್ತೆ ಬೊಲ್ಪ ಆವಡೆ ಎಲ್ಲೆ ಎಲ್ಲೆ ಉಂಡು. ಚ ನಾನು ಎಂಡ್ ಮಲ್ಪುವೆ ಲೈವ್. ನನ್ನ ಎಲ್ಲೆ ಪಾತೆರ್ಕ. ಮಾತೆರೆಗ್ಲ thanks. Bye bye.